ನಮಸ್ತೆ ವೀಕ್ಷಕರೇ, ಮೈ ನೇಮ್ ಇಸ್ ಅನ್ನಪ್ಪ ವಿಶೇಷ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಆ್ಯಂಡ್ ಮಸ್ತ್ ಪಾತ್ರ ರೆಂಡು ಫಿಲ್ಮ್ ಟೀಮ್ ದೊಟ್ಟಿಗೂ ಎಂಗೆ ನೋಡಿದ್ದೆ ಫಿಲ್ಮ್ ಟೀಮ್ ಮೆಂಬರ್ಸ್ ಉಳ್ಳೇರು. ಸೊ ನಿಗೈಲ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಮಯೂರ್ ಸರ್, ಮಂಜು ಸರ್ ಇರೇಗ್ಲ. ಆ್ಯಂಡ್ ಹೀರೋಯಿನ್ ಬಗ್ಗೆ ಇರ್ಪ ನೋಡಿ ಸರ್. ಡೈರೆಕ್ಟ್ ಬರೋಣ. ಓಕೆ, ಓವರ್ ಆಲ್ ಏನಿ ಒಂಜಿ ಫಿಲ್ಮ್ದ ಬಗ್ಗೆ ಪಾತ್ರ ಮೈ ನೇಮ್ ಇಸ್ ಅನ್ನಪ್ಪ ಮೊನ್ನೆ ಅದೇ ಫಿಲ್ಮ್ ರಿಲೀಸ್ ಆಂಡ್ ಸೊ ಮಸ್ತಾದ್ ಪಾತ್ರಗೊಂಡು ದಾಪಂಡ ಆತೆ ಶೋ ಕೊಡು ಫಿಲ್ಮ್ ಮಾತಕಲ್ನ ಒಂಜಿ ಬಾಯ್ಡು ಉಪ್ಪುನೀತೆ ಮೈ ನೇಮ್ ಇಸ್ ಅನ್ನಪ್ಪ ಸೂಪರ್ ಸೂಪರ್ ಸೂಪರ್. ಸೊ ಅಂಚದು ಉಪ್ಪುನಾಗ ಜಾಸ್ತಿ ಆದ ಪಾತ್ರ ನಿಕುಲು ದಾಪಂಡ ನಿಕಲಿಗೆ ಒಂಜಿ ಆಡಿಯನ್ಸ್ ನಕುಲು ಎಂಚ ರೆಸ್ಪಾಂಡ್ ಕೊಡೋದಿಲ್ಲ. ಬಟ್ ಎಂಕಲಿಗೆ ಮಸ್ತ್ ಆದ ರೆಸ್ಪಾಂಡ್ ಬರೋದುಂಡು. ದಾಪಂಡ ಮೈ ನೇಮ್ ಇಸ್ ಅನ್ನಪ್ಪ ಆ ಶೋಕ್ ಫಿಲ್ಮ್ ಬಾರಿ ಶೋಕ್ ಆತಂಡೆ ಇರೇಗ್ಲ ಒಂಚೂರು ಮಸ್ತ್ ಪುಗಾರ್ ಒಂದಿಲ್ಲ ಸರ್. ಸೊ ಇರೇಗೆ ಕಂಗ್ರಾಚುಲೇಷನ್. ಸೊ ಇನ್ನಲ್ಲ ಬಾರಿ ಆಕ್ಟಿಂಗ್ ಮಸ್ತ್ ಸೂಪರ್ ಆತನಿಗೆ ಸರ್. ಎಂಚ ನನಗೆ ಗೊತ್ತು ಅಂಚ. ಓಕೆ ಸೂಪರ್. ಸೊ ಸರ್ ಇರ್ವಲ್ಲೇ ಪಿಕ್ಚರ್ ಎಂಚ ಸಿನಿಮಾ ನಿಕ್ಲ ಆನ್ಲೈನ್ ರೇಟಿಂಗ್ ತೊಂದಾಗ ಬೊಕ್ಕ ಐಟ್ ಓಟ್ಸ್ ಆವಡ್ ಬೊಕ್ಕ ಜನಕುಲ್ನ ರಿವ್ಯೂ ಪಾಡ್ದೇರ್ ಪೂರ ಐನ್ ತುನ್ನ ಗೊತ್ತಾಪ ಮಸ್ತ್ ಖುಷಿ ಆವೊಂದು ನಾ ರಿವ್ಯೂ ಪೂರ ತುನ್ನ. ಓಕೆ, ಸಿನಿಮಾ ಫ್ಯಾಮಿಲಿ ಆವಡ್ ಪ್ರತಿಯೊಂದು ಆಡಿಯನ್ಸ್ಗೆಲ್ಲ ಖುಷಿ ಆತನು ಸಿನಿಮಾ. ಅಂಚ ಬಂದು ಪೂರೇರೆಲ್ಲ ಖುಷಿ ಮಲ್ಪರೆ ಸಾಧ್ಯ ಇಲ್ಲ ಪೂಜೆ. ಕರೆಕ್ಟ್ ಕರೆಕ್ಟ್ ಕರೆಕ್ಟ್. ಏರು ಸಿನಿಮಾ ಆಡಿಯನ್ಸ್ ಉಳ್ಳೇರು ಅಕ್ಲಿಗೆ ಮಾತ್ರ ಖುಷಿ ಆತನು ಆತ ಬೇಲೆ ಮಲ್ಪಲ್ಲ. ಓಕೆ ಓಕೆ ಸೂಪರ್. ಆ್ಯಂಡ್ ಮಯೂರ್ ಸರ್ ಎಂಚ ಫೀಲ್ ಅಪ್ ಮಲ್ಲೆ ಮೊರನೆ ಆತ ಎಂಕುಲು ಪಂದಿತ್ತ ಚೌತಿದ ಒಂಜಿ ಒಂದು ಪ್ರೋಗ್ರಾಮ್ ಗೆ ಬರ್ತಾರೆ ಜಸ್ಟ್ ಒಂದು ಪಂಡ ಎಂಕುಲು ಕುಡೊಂದ್ಸತಿ ಕುಲ್ಗ 100% ಆತನು ವರ್ಕೌಟ್ ಆತನು ಬಗ್ಗೆ ಪನ್ಲೆ ಎಂಚ ಎಂಚ ಪನ್ಯಾರು ದದೆ ಕುಡರ 100% ಕುಲ್ಲುಗ ಅಂದೆ ಲೈವ್ ಕುಲ್ಲುಗ ಅಂತೀನಿ. ಓಕೆ ಸರ್ ಬಲ್ಲಿ ಮಾತನ ರೆಸ್ಪಾನ್ಸ್ ಎಂಚ ಬೈದನ ಮಂಡ ಮಸ್ತ್ ರೆಸ್ಪಾನ್ಸ್ ಎಡ್ಡೆ ಮತ ಬೈದನ ಐಟ್ ಮ್ಯಾಕ್ಸಿಮಮ್ ಎಂಚ ಬೈದನ ಮಂಡ ಕ್ಲೈಮ್ಯಾಕ್ಸ್ ಸೂಪರ್ ಎಂದು ಬೈದನ. ಕ್ಲೈಮ್ಯಾಕ್ಸ್ ಸೂಪರ್ ಸಿನಿಮಾಡು ಕ್ಲೈಮ್ಯಾಕ್ಸ್ ಸೂಪರ್ ಎಂದು ಜಾಸ್ತಿ ಒಂದು ಬೈದನೆ. ಸೊ ಆ ಕ್ಲೈಮ್ಯಾಕ್ಸ್ ಸೂಪರ್ ಆವಡುಂದಂಡ ಈ ಮೂವಿನ ಬಿಗಿನಿಂಗ್ ಹಿಡ್ದು ಆ ತೂ ಒಂದು ಬತ್ತಂಡನೆ ಆಯ್ತಾ ಇಂಪ್ಯಾಕ್ಟ್ ಅದೇ ಸೂಪರ್ ಆದ ಇಪ್ಪುಂಡು ನನಲಾತ್ ಆ ಫೀಲ್ ಬರೋಡುಂದಂಡ ಆ ಸೆನ್ಸಾರ್ ಸರ್ಟಿಫಿಕೇಟ್ ಸ್ಟಾರ್ಟ್ ಆಪುಣತೆ ಅಲ್ತಡ್ದು ಸಿನಿಮಾನ ಎಂಡ್ ಮುಟ್ಟ ತೂಂಡಾನೆ ಆಯ್ತಾ ಒಂಜಿ ದಯಪಂಡ ನಾನ್ ಲೀನಿಯರ್ ನರೇಷನ್ ಇಪ್ಪುನಿ ಆಯ್ತಾ ಈ ಸ್ಕ್ರೀನ್ ಪ್ಲೇ ಉಂಡತೆ ಒಂಜಿ ನಾನ್ ಲೀನಿಯರ್ ನರೇಷನ್ ಇಪ್ಪುನ ಹಿಡ್ದಾದ್ರ ಇತ್ತೆ ಒಂಜಿ ಕೆಲವು ಟ್ರೆಂಡ್ ಉಂಡು. ಅದ 9:30 ಮೂವಿ ಇತ್ತು ಅಂಡ ಒಂಚೂರು ಲೇಟ್ ಆದ್ ಪೋಯಿ ಇತ್ತೆ ಪೂರ ಪುದರ್ ಪೂರ ಬುಡೊಂದು ಇಪ್ಪುಂಡು ಅಂಚ ಅಂದ್ ಎನ್ನದು ಒಂಚೂರು ಲೇಟ್ ಆದು ಬರ್ಪೇರು ಅಂಚ ಬತ್ತನ ಒಂಜಿ ಮಸ್ತ್ ಎಡ್ಡ ವಿಷಯ ಏನ್ ಮಾತ್ರ ಮಿಸ್ ಮಲ್ತೊನ್ ವೇರು. ಸೊ ಈ ಮೂವಿ ಬಿಗಿನಿಂಗ್ ಹಿಡ್ದೆ ತೋಂಡುಂದಂಡ ಎಂಡ್ ಆ ಕ್ಲೈಮ್ಯಾಕ್ಸ್ ದ ಒಂಜಿ ಇಂಪ್ಯಾಕ್ಟ್ ಉಂಡತೆ ಅವು ಡಬಲ್ ಆಪುಂಡು ಅಕ್ಲೆ. ಸೊ ಮಾತಾಡಲ್ಲ ದಾದಾಗ ಏನು ಬಂಡ ಆ ಮೂವಿದ ಬಿಗಿನಿಂಗ್ ಹಿಡ್ದೆ ಆ ಸಿನಿಮಾನ ಆ ತೂವೋಡು ಬಂಡದು. ಸೊ ಮೇಡಮ್ ನಮಸ್ತೆ, ನಿಮ್ಮ ಹತ್ರ ನಾನು ಮಾತಾಡಲೇ ಇಲ್ಲ. ಓಕೆ, ಸೊ ಏನು ಫೀಲ್ ಆಗ್ತದೆ ಮೇಡಮ್? ಮೈ ನೇಮ್ ಇಸ್ ಅನ್ನಪ್ಪ ರಿಲೀಸ್ ಆಗಿದೆ ಆ್ಯಂಡ್ ಇವರು ಹೇಳಿದರು ಅವತ್ತು ಸ್ವಲ್ಪ ತುಳು ನಿಮಗೆ ಫ್ಲೂಯೆಂಟ್ ಆಗಿ ಬರ್ತದೆ ಅಂತ ಹೇಳಿದರು. ತುಳು ಬರುತ್ತಲ್ವಾ? ಲೋಕಲ್ ತುಳು ಬರ್ತೀರಲ್ಲ? ಓಕೆ ಅಂತ ನೀವು ತುಳುಟೆ ಬರ್ತಾರೆ ಅದೇ. ಓಕೆ, ಎಂಚ ಫೀಲ್ ಆವೊಂದುಂಡು ಇರಗೊಂಜಿ ಫಿಲ್ಮ್ ಗ್ರ್ಯಾಂಡ್ ಸಕ್ಸಸ್ ಆವೊಂದುಂಡು ಮಸ್ತ್ ಖುಷಿ ಆವೊಂದುಂಡು. ಓಕೆ ಮಾತಿನ ರೆಸ್ಪಾನ್ಸ್ ಎಂಕುಲ್ ಥಿಯೇಟರ್ ಪೋಂದುಲ್ಲ ಪೂರ ಮೂವಿ ಮುಗಿದು ಇದೇ ಬರ್ಪನಕುಲ್ ಮಾತ ಎಡ್ಡ ರಿವ್ಯೂಸ್ ಕೊರೊಂದುಲ್ಲೆ ಮಾತ್ರ ಖುಷಿ ಆತಂಡು. ಅಂಚ ಮಾತ ಡೈರೆಕ್ಷನ್ ಆಕ್ಟಿಂಗ್ ಪೂರ ಮಸ್ತ್ ಪುಗರೊಂದುಲ್ಲೆ ಒಂಚಿ ಮಸ್ತ್ ಖುಷಿ ಆಪುಂಡು ಮಲ್ತಿನ ಹಾರ್ಡ್ ವರ್ಕ್ ಪೇ ಆವೊಂದುಂಡು ಪಂಡದು. ಅವೇ ಮಯೂರ್ ಮಲ್ಲೆಕ ಎಂಕುಲ್ಲ ನೋಟಿಸ್ ಮಲ್ತಿನ್ ಬಂಡ ಥಿಯೇಟರ್ಡ್ ಕೆಲವು ಜನ ಲೈಕ್ ಕ್ರೌಡ್ ಅಂತೆ ಲೇಟ್ ಆದ್ ಬರ್ಪೇರು ಅಪ್ಪಗ ಒಂಜಿ 5-10 minutes ಮೂವಿ ಮಿಸ್ ಆದಿಪ್ಪುಡು. ದಪಂಡ್ ಸ್ಟೋರಿ ಬಿಗಿನಿಂಗ್ ಇರ್ದಿಂಚನೆ ಶುರು ಆಪುಂಡು ಅವು ಮಸ್ತ್ ಸಸ್ಪೆನ್ಸ್ ಉಂಡು ಮೂವಿ ಟ್ವಿಸ್ಟ್ ಉಂಡು ಪೂರ ಅರ್ಥ ಆವಡುಂದಾಂಡ ಫಸ್ಟ್ ಬಿಗಿನಿಂಗ್ ಇರ್ದೆ ತೂಡು ಆಪುಂಡು ಅಂಚ. ಓಕೆ, ಸೊ ಮಸ್ತ್ ಜನ ಕಾಲ್ ಮಲ್ತೊಂದು ಒಂಜಿ ಫಸ್ಟ್ ಕಾಲರ್ ಏರನ್ ತೂಕ. ಸೊ ನಿಕಲ್ನ ಫ್ಯಾನ್ಸ್ ಏರ ತೂಕ. ಹಲೋ ನಮಸ್ತೆ. ನಮಸ್ತೆ ನಮಸ್ತೆ ಸರ್, ನಿಮ್ಮ ಹೆಸರು? ನನ್ನ ಹೆಸರು ರಾಕೇಶ್ ಅಂತ. ಓಕೆ ರಾಕೇಶ್ ಪನ್ಲೆ ಸರ್ ಮುಲ್ಲ ಎಂಕಲ್ನ ಮೈ ನೇಮ್ ಇಸ್ ಅಣ್ಣಪ್ಪ ಫುಲ್ ಟೀಮ್ ಉಂಡು ಅಗಳ ಪಾತಿರ್ಲೆ. ನಮಸ್ತೆ ಸರ್. ನಮಸ್ತೆ, ಮೈ ನೇಮ್ ಇಸ್ ಅನ್ನಪ್ಪ ಟೀಮ್ ಬಗ್ಗೆ. ನಮಸ್ತೆ ನಮಸ್ತೆ. ಮತ್ತೆ ಬಾರಿ ಶೋಕ್ ದೊಂಜಿ ಫಿಲ್ಮ್ ಕೊಡ್ತಾರೆ. ಥ್ಯಾಂಕ್ ಯು ಕಾನ್ಸೆಪ್ಟ್ ಇಜ್ಜಿ ಅಂಚ ಬರ್ಪುಜಿ ಖಾಲಿ ಕಾಮಿಡಿ ಅಂಚ ಪೂರ ಪನೊಂದಿತ್ತೀರಿ ಜನಕಲು. ಬಟ್ ಈ ಸರ್ತಿ ವಿತ್ ಕಾನ್ಸೆಪ್ಟ್ ಬಾರಿ ಅಡ್ಡೆಂಜಿ ಕಾಮಿಡಿ ಫಿಲ್ಮ್ ಅಂಜಿ ಕೊಡ್ತಾರೆ. ಥ್ಯಾಂಕ್ ಯು ಸೋ ಮಚ್. ನಿಕ್ಲೆಗ ಮಾತಾಡಗ್ಲಂಜಿ ಕಂಗ್ರಾಚುಲೇಷನ್ಸ್ ಮಾಡೋದು ಯಾನ್ ಇಷ್ಟ ಬಂದದಲ್ಲ. ಥ್ಯಾಂಕ್ ಯು. ಥ್ಯಾಂಕ್ ಯು. ಒಲ್ಪ ತುಯ್ಯಾರು ಸರ್ ಸಿನಿಮಾ? ಹೌದು, ಒಲ್ಪ ತುಯ್ಯಾರು ಎಂಕಲ್ ಗುಡ್ಲಡ್ದೀನಿ ಅಂದೆ. ಓಕೆ, ಉಡುಪಿದ ಕ್ಲಿಂಕಲ್ ಆಕ್ಚುಲಿ ಬಟ್ ಕೋಟೆ ಸಂಡೆ ಒಂಜಿ ಕುಡ್ಲ ಮುಟ್ಟ ಬರ್ಲಿಕ್ಕಂದು
ಕುಡ್ಲಕ್ ಬರ್ತದೆ ಕುಡ್ಲಡ್ತು ಫಿಲ್ಮ್ ಫ್ಯಾಮಿಲಿ ದೊಟ್ಟಿಗೆ ನಲ್ಲಾತ್ ಸರ್ತಿ ತುಲೆ ಸರ್ ನಲ್ಲಾತ್ ಸರ್ತಿ ಮಾತಾಡಕ್ಲ ಮಸ್ತ್ ಖುಷಿ ಆಯ್ತು. ಥ್ಯಾಂಕ್ ಯು ಒಂಜಿ ಎಂಕಲ್ ಬಣ್ಣ ನೆತ್ತ ಈ ಪ್ರೋಗ್ರಾಮ್ ದತ್ರ ಒಂಜಿ ಏರ್ ಪರ ತೂತಿ ಜೇರಿ ಹಾಕ್ಲಿಕ್ಲ ಒಂಜಿ ಫಿಲ್ಮ್ ಆಯ್ನತ ಬೇಗ ತೂಲಿ ಬಾರಿ ಎಡ್ಡೆಂಜಿ ಮತ್ತೆ ಡೆಡಿಕೇಶನ್ ವರ್ಕ್ ಮಂದಿರ್ ಮಾತಾಡಲ್ಲ ಮಯೂರ್ ಶೆಟ್ಟಿ ಅವಾರ್ಡ್ ಬೊಕ ನಮ್ಮ ಮಂಜಣ್ಣೆ ಅವಾರ್ಡ್ ಮಾತ ಕಾಸ್ಟ್ ಏರ್ ಪರ ಒಳ್ಳೇರು ಮಲ್ಲ ಮಲ್ಲ ದಿಗ್ಗಜರ್ನಕಲ್ ಪರ ಒಳ್ಳೇರು ನೆಟ್ ಹಾಕಲ್ ಪೂರ ಎಡ್ಡೆ ವರ್ಕ್ ಮಂದಿರ್ ಬೊಕ ಎಡ್ಡೆ ಕಾನ್ಸೆಪ್ಟ್ ಮಂದಿರ್ ಎಕ್ಕತಕ್ಕ ಬೊಕ ಪಿಲಿಬೈಲೆ ಮುನಕ್ಕದ ಮೇಕರ್ಸ್ ನ ಒಂಜಿ ಪುದರ್ನ ಒರಿಪಾದರಿ ಫಿಲ್ಮ್ ದತ್ರು. ಸೊ ತುಳುತ ಕಲಾಭಿಮಾನಿನಕಲು ನೆಕ್ಕೊಂಜಿ ಸಪೋರ್ಟ್ ಮಾಡ್ಬಿಡೊಂದು ಯಾನು ಮಾತಾಡಿರ್ಲ ಸ್ಪಂದನ ಟಿವಿದ ಮೂಲಕ ಕೇನೊಂದಲ್ಲ. ಓಕೆ ಓಕೆ ಥ್ಯಾಂಕ್ ಯು ಸೋ ಮಚ್. ಥ್ಯಾಂಕ್ ಯು ಓಕೆ ಥ್ಯಾಂಕ್ ಯು ಆಲ್ ದ ಬೆಸ್ಟ್. ಕುಡನ್ ಸತಿ ಫಿಲ್ಮ್ ತೂಲೆ ಎಂಕಲ್ ಒಟ್ಟು ಕುಡನ್ ಸತಿ ತೂಕ. ಓಕೆ ಸರ್ ಓಕೆ ಬಾಯ್ ಬಾರಿ ಖುಷಿ ತುಳ್ಳೇರು. ಓಕೆ ಬಾರಿ ಹೊತ್ತು ಖುಷಿ ಟುಳ್ಳೇರು ಈತೆ ಹೆಂಗಲೆ ಆ ರಾತ್ ಜೋಶ್ ರಾತ್ ಒಬ್ಸರ್ವ್ ಮಲ್ದೇರ್ ಪಣ್ಣ ಸಿನಿಮಾ ಅಂಚನೆ ಮಯೂರ್ ಮಲ್ಲೆಗನೆ ಸ್ಟಾರ್ಟಿಂಗ್ ಇರ್ದು ಎಂಡ್ ಮುಟ್ಟ ತೂಲೆ ಸಿನಿಮಾ ಅಂದ್ರೆ ಸಿನಿಮಾ ಕೇವಲ ಐತೆ ತುಲೆ ಖಾಲಿ ಕಾಮಿಡಿ ಮಲ್ತಾನೆ ಜನಗಳು ಮಾಡ್ಬೇಕು ಕಾಮಿಡಿ ಮಾತ್ರ ಮಸ್ತ್ ಸ್ಟೋರಿ ಕೊರಲ್ಲ ಕಾಮಿಡಿ ಸ್ಟೋರಿನ ಪೂರ ಜಿಂಜಾದ ಕೊರ್ರೆ ಬಂಗ ಉಂಡು ಮಸ್ತ್ ಅಂಚದ ಪುನಃ ನಮ್ಮ ಬೇಗ ಬರೋಡು ನಮ್ಮ ಲೇಟ್ ಬರ್ರೆ. ಓಕೆ ಸೊ ತುಲೆ ಏನ ಕಡೆ ಪನ್ನೆ ನಿಕಲ ಫ್ಯಾನ್ಸ್ ಇತ್ತೆ ಉಲ್ಲೇರು ಇದು ಕುಡಂಜ್ ಕಾಲರ್ ರೆಡಿ ಉಲ್ಲೇರು. ಓಕೆ ಹಲೋ ನಮಸ್ತೆ. ಹಲೋ ನಮಸ್ತೆ ಸರ್. ನಮಸ್ತೆ ನಮಸ್ಕಾರ. ರಂಜಿತ್ ಶೆಟ್ಟಿ ಬಂದು ಮುಂಬೈಗೆ. ಓಕೆ ಮುಂಬೈ ಹಿಡ್ದು. ಓಕೆ ಎಂಕಲ ಫಿಲ್ಮ್ ಟೀಮ್ ಉಂಡು. ಮೈ ನೇಮ್ ಇಸ್ ಅಣ್ಣಪ್ಪ ಅಕಳನೆ ಪಾತಿರ್ಲೆ ಅವೇನೆ ತೂನಿತ್ತೆ ಲೈವ್ ತೂಂತೆ ಸ್ಪಂದನ ನಮ್ಮ ಮೊಬೈಲ್ ತೂನಿತ್ತೆ. ಓಕೆ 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 ಸೂಪರ್ ಅಂಡ್ ಅಕಳನೆ ಪಾತಿರ್ಲೆ ರೆಡಿ ಉಲ್ಲೇರು. ನಮಸ್ತೆ ಸರ್. ನಮಸ್ತೆ ಗೊತ್ತನ ಮೊರ ನಿಂಚಿ ಪೂರ ನೆಟ್ ತೂನಲೆ ಸೋಶಿಯಲ್ ಮೀಡಿಯಾ ನೆಟ್ ಪೂರ. ಓಕೆ ಓಕೆ ಸ್ಪೆಷಲ್ ದಾದ ಬಂದ ಮೈ ನೇಮ್ ಇಸ್ ಅಣ್ಣಪ್ಪದ ಮುಗುರು ತೆಲಿಪುರಿಯ ಸಾಂಗ್ ಕೋಡೆಂಗುಲ್ ಗಣಪತಿ ಪೋರೆ ಬೊಂಬೈದ ಪೂರ. ಓಕೆ ಮುಂಬೈ ಟೇಬಲ್ ಪ್ಲೇ ಮಾಡ್ತಿತ್ತ ಓ ಸೂಪರ್ ಥ್ಯಾಂಕ್ ಯು ರಾತ್ರಿ ಪ್ಲೇ ಮಾಡ್ತಿತ್ತ. ಇನ್ನು ಅವಕಾಶ ಮನ್ಯಾನ ನಮಸ್ತೆ ಮಾತಾಡಕ್ಲ. ನಮಸ್ತೆ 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 ನಮಸ್ತೆ. ಬಾಂಬೆಗ್ಲ ಬರೋದು ರಿಲೀಸ್ ಆವೊಂದು ಮೂವಿ ಬಾಂಬೆ ಪಾಡುವ ನಿಲ್ಲು ಆಯ್ನಾತ್ ಬೇಗೋಡು ಬರೋದು ಸರ್. ಅನ್ನಾತ್ ಬೇಗೋಡು ಬಾಂಬೆದಕ್ಲಿ ತೂಡೆ ಬಾಂಬೆದ ಒಂಜಿ ಕಾನ್ಸೆಪ್ಟ್ ಲ ಉಂಡು ಒಂದಿಟ್ಟು ಬಾಂಬೆದಕ್ಲಿ ಮಸ್ತ್ ಇಷ್ಟ ಆವು ಈ ಬಾಂಬೆದಕ್ಲಿ ಮಸ್ತ್ ಇಷ್ಟ ಆವು ಈ ಫಿಲ್ಮ್. ಅಂದೆ ಎನ್ನ ಫ್ರೆಂಡ್ ನಗು ಪೂರ ಊರು ಪೋತಿರು ಕೋಡೆ ಮಂಡೆ ರಿಟರ್ನ್ ಅಂಚ ಇಂಚ ಅಂದೆ ಯಾನ್ ನೆಕ್ಸ್ಟ್ ಮಂತ್ ಇತ್ತೆ ಬರೋದಿಲ್ಲ ಊರು. ಶೂರ್ ಬಟ್ ನಾ ಡೆಫಿನೆಟ್ಲಿ ಫ್ಯಾಮಿಲಿ ಪೂರಲೆ ತೋತು ಓಡು ಖಂಡಿತ. ಸ್ಪೆಷಲಿ ಏನ ಪಂಡ ಸತೀಶಣ್ಣನ ಪದ್ಯ ಬರೆಂಗಲ ಮತ್ತೆ ಇಷ್ಟ ಎಂಕುಲು ಯಕ್ಷಗಾನದಲ್ಲ ಮೂಲ ಏತ್ ಡ್ಯೂಟಿ ಬಿಸಿ ಇತ್ತಂದಲ್ಲ ಯಕ್ಷಗಾನದ ವಿಷಯ ಬರನಾದ ಸತೀಶಣ್ಣ ಪದ್ಯ ಬಗ್ಗೆ ಈ ತುಳು ಫಿಲ್ಮ್ ಪದ್ಯ ಬರೆಂಗಲ ಮತ್ತೆ ಲೈಕ್ ಆಗ ಒಂಜಿ ಗಂಟೆ ನಿಮ್ಗೆ ಲೈಕ್ ಗೋಸ್ಕರ ಕೊರ್ಪ ನಿಮ್ಗೆ ಒಂಜಿ ಗಂಟೆ ಕೊರ್ಪ ಒಂಜಿ ದಾಲಜ್ಜಿನ ದೇವಿ ಮತ್ತೆ ಒಂಜಿ ಸ್ಟೆಪ್ ಹೋಗಲ ಪದಕೇನ ನೀವು ಜೆಪ್ಪುನೆ ಒಂದು ಸಾಂಗ್ಲ ಮುಗುರು ತಿಳಿದ್ರೆ ಮಸ್ತ್ ಖುಷಿ ಆನಿಗೆ. ಓಕೆ ಅಂತ ಡೆಫಿನೆಟ್ಲಿ ತೂಪ ಮಾತಾಡಲ್ಲ ಪ್ಲಸ್ ಒಂದು 100 ದಿನ ಮಿತ್ ಮಲ್ಪೋಡು. Yes 100% ಸರ್. ಥ್ಯಾಂಕ್ ಯು ಸರ್. ನಿಕಲ ಇಂಚನೆ ಸಪೋರ್ಟ್ ಮಾಡಿ ಮಲ್ಪ್ಲೆ ಆಯ್ನದು ಬೇಗ. ಓಕೆ ಖಂಡಿತ ಸರ್ ಖಂಡಿತ. ಓಕೆ ಸರ್ ಓಕೆ ಥ್ಯಾಂಕ್ ಯು ಸೋ ಮಚ್. ಓಕೆ ಓಕೆ ಬಾಯ್ ಓಕೆ ಅರೇಂಜ್ ಪಂಡೇರು 100 days ಗ್ಯಾರಂಟಿ ಇಂದೆ ಏನು ಆನಿಲ್ಲ ಬಂದಿದ್ದೆ 100 days ಗ್ಯಾರಂಟಿ ನಿಗುಲು ಬರೋಡು ಕೂಡ ಒಂದ್ಸತಿ ಕುಲ್ಗ. ಎಸ್ ಅಂಡ್ ಫಿಲ್ಮ್ ಬಗ್ಗೆ ಏನಿ ಜಾಸ್ತಿ ಆದ ಪಾತ್ರರಿಗೆ ಆವಂದಿಜಿ ಐಕ್ ಒಂಜಿ ಟ್ರೈಲರ್ ಎಂಗುಲ್ ತೂಕನ ಅಂದದೆ. ಸೊ ಟ್ರೈಲರ್ ಮಸ್ತ್ ಆದ ಹಿಟ್ ಅಂಡ್ ನಮ್ಮ ಯೂಟ್ಯೂಬ್ ಉಡ್ಲಾವಡು ಫೇಸ್ಬುಕ್ ಉಡ್ಲಾವಡು. ಸೊ ಒಂಜಿ ಟ್ರೈಲರ್ ತೂನ್ ಬರ್ಕ. ಓಕೆ ಸೊ ಕರ್ಗತ್ತಲ ಕವಿದು ಮಸಣಾಂಡ್ ಕಡಲು ಕಾಲೊಡು ಕರಿದು ಗೇನೊಡು ಒರಿಯಿನ ಮಾಜಂದಿ ಸತ್ಯ ಮೂನೆಡು ಮೂದಿನ ರಂಗದ ಪಿರವು ಸಾವಿರ ಮುಖವಾಡ ತೂತ ಪೆಟ್ಟಿಗೆದಲ್ಲ ಕಡ್ಡಿ ಸೈಲೆಂಟ್ ಆದುಂಡು ಪಂಡದು ಕೀರ್ದು ವೈಲೆಂಟ್ ಮಲ್ಪೊಡ್ಚಿ ಗೆಂದಗಿಡಿತ ಕಣ್ಣುಡುಂಡು ಬೋಂಟೆದ ಬಲೆ ಕರ್ತಲೆದ ನಾಲಾಯಿಡು ಪರ್ತನೆತ್ತರ ಕಲೆ ರಣರಂಗೊಡು ಪೊಡಿರಟ್ಟಿನ ರಕ್ಕಸರೆ ನಮದೆ
ಸೂಪರ್ ಎಂಕ್ ಎನ್ನ ಒಂಜಿ ಪರ್ಸನಲ್ ಫೀಲಿಂಗ್ಸ್ ದಾದ ಪನ್ನಾಗ ಈ ಟ್ರೈಲರ್ ತೂನಗ ಎಂಕ್ ದಾದೇನ ಪನ್ನ ಕಾಮಿಡಿ ಉಂಡ ಇಜ್ಜ ಪನ್ರೆ ಕ್ವೆಶ್ಚನ್ ಮಾರ್ಕ್ ಇತ್ತು ನೈಟ್ ಓಕೆ ಬಟ್ ಇತ್ತೆ ಕಾಲೇಜ್ ನಗಲು ಎಡ್ಡೆ ಕಾಮಿಡಿ ಎಡ್ಡೆ ಸ್ಟೋರಿ ಆ ಒಂಜಿ ಟ್ರೈಲರ್ ಈ ಟ್ರೇಲರ್ ಪನ್ಪುನ ಒಂಜಿ ಜಲಕ್ ಅಂದ್ ಪನ್ಪೆರತ ಅಂಡ ಈ ಟ್ರೇಲರ್ ದಾದ ಉಂಡ ಅವು ನಮ್ಮ ಸಿನಿಮಾದ ಪಿದೈದ ಓಯನ್ಲ ಕೊರ್ತಿಜ ಸಿನಿಮಾದ ದಾದ ಉಂಡ ಅವೇನೆ ಕೊರ್ತ ಸಿನಿಮಾದ ಥೀಮ್ನೆ ಒಂಜಿ ಟ್ರೇಲರ್ ಆದ್ ಕೊರ್ತಿಜ ಬಟ್ ಒಂದು ಟೋಟಲಿ ಒಂಜಿ ಎಂಟರ್ಟೈನಿಂಗ್ ಸಬ್ಜೆಕ್ಟ್ ಉಂಡು ಅಂದೆ 100% ಏತ್ಲ ಎಂಜಾಯ್ ಮಲ್ಪುನ ತಿಂಚಿನ ಏತ್ಲ ಉಂಡು ರೇಟ್ ಅಂಜನೆ ಥ್ರಿಲ್ಲಿಂಗ್ ಎಲಿಮೆಂಟ್ಸ್ ಲ ಮಸ್ತ್ ಉಂಡು ರೇಟ್ ಸೊ ಇತ್ತೆ ಕುಡಂಜಿ ಕಾಲರ್ ರೆಡಿ ಉಲ್ಲೇರು ತುಕ ಹಲೋ ನಮಸ್ತೆ ಹಲೋ ನಮಸ್ತೆ ಸರ್ ನಮಸ್ಕಾರ ನಮಸ್ತೆ ಇರ್ನ ಪುದರ್ ಆದರ್ಶ್ ಕಾರ್ಕಳ ಓಕೆ ಅಂಕಲ್ ನಾ ಫಿಲ್ಮ್ ಟೀಮ್ ಉಂಡು ಪಾತಿರ್ಲೆ ನಮ್ಮ ಕಸಿನ್ ಮೈರ್ ಶೆಟ್ರು ಓ ನಮಸ್ತೆ ನಮಸ್ತೆ ಅಣ್ಣ ನಮಸ್ತೆ ಇನ್ಶಾಲ್ಲರ್ ಹುಷಾರಿಲ್ಲ ನೀರಂಚಲ್ಲರ್ ತುಯ್ಯಾರ ಸಿನಿಮಾ ಫಸ್ಟ್ ಕ್ಲಾಸ್ ಔಟ್ಸ್ಟ್ಯಾಂಡಿಂಗ್ ಮೂವಿ ಥ್ಯಾಂಕ್ ಯು మనల ఇంచని బర్డ్ ఇర్న మూవీలో ఓకే ఒక ఇర్న ఎంటైర్ టీమ్ లో ఆసమ్ యాక్టింగ్ ಥ್ಯಾಂಕ್ ಯು ದಾದ ಇಷ್ಟ ನೀರೆಗೆ ಮೂವಿ ಮಸ್ತ್ ಇಷ್ಟ ಇಂದ ಅದೇ ಬ್ಲಡ್ ಮೂವಿ ತುಯಾ ಅದೇ ಇಷ್ಟ ಇಂದ ಅದೇ ಮೂವಿ ಡೀರೆಗೆ ಇಷ್ಟ ಇಂದ ಅದೇ ಇರೆಗೆ ಮೂವಿ ಒಂಜಿ ಆರ್ನ ಸ್ಕ್ರಿಪ್ಟ್ ಸೆಲೆಕ್ಷನ್ ಓಕೆ ఒక ಸೆಕೆಂಡರಿ ಕಲಾವಿದರು ಓಕೆ ಪೂರಾ ಮೆಚೂರ್ಡ್ ಆರ್ಟಿಸ್ಟ್ ಬಾರಿ ಖುಷಿ ಅಣ್ಣ ಓಕೆ ಸೂಪರ್ ಈರೊಂಜಿ ನನ್ನ ಒಂಜಿ 5 ಸತಿ ತೂಡು ಸರ್ ಖಂಡಿತ ಎನ್ನ ಮೆಗ್ಗನ ಮೂವಿ ರೈನತ್ 10 ಸತಿ ತೂಕ ಅದೇ ಓಕೆ ಸೊ ಇರ್ನ ಇಂಚನೆ ಒಪ್ಪಡ್ ಸರ್ ಸಪೋರ್ಟ್ ಖಂಡಿತ ಎಪ್ಪಲ್ ಆರೆಗೆ ನಮ್ಮ ಎಪ್ಪಲ ವೆಲ್ ವಿಶರ್ ಗ್ರೇಟ್ ಸರ್ ಓಕೆ ತುಳು ಪಿಕ್ಚರ್ಡ್ ನನ್ನ ತಿಂಚಿನ ಎಡೆಡ್ ಮೂವಿ ಬರ್ಡ್ ಓಕೆ ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ಓಕೆ ಸರ್ ಬೈ ಟೇಕ್ ಕೇರ್ ತುಲೆ ಅರೆ ಪಂಡೆರೆ ಕುಡಂಜ್ ಫಿಲ್ಮ್ ಐನಾದ್ ಬೇಗ ಬರಡೆ ಅಂದೆ ಓಕೆ ಮೇ ಬಿ ಸೇಮ್ ಟೈಮ್ ಅಡ್ಲೆ ನಿಕಲ್ ಒಂಜಿ ಕುಡಂಜಿ ಬತ್ತ ದಾದು ಉಪ್ಪ ನಿಕಲ್ನ ಪ್ಲಾನ್ ಅಂಡ ಜನಕುಲು ಇಂಜಿನ ಮಲ್ಪಡು ಅಡೆಮುಟ ನಮ್ಮನ್ನ ರೀಚ್ ಮಲ್ಪಡು ಅದಕ್ಕೆ ಸಪೋರ್ಟ್ ಕು ಮಲ್ಪದು ನೆಟ್ ಒಂಜಿ ಎಸ್ ಅದಂಡಲ್ಲ ಸಕ್ಸಸ್ ತಿಕ್ಕುದುಂಡು ಒಂಚೂರು ಪ್ರೊಡ್ಯೂಸರ್ ನಕ್ಲೆಗ್ ನಲಲಾತ ಸಕ್ಸಸ್ ತಿಕ್ಕನಿಂದ ಅಂಡ ಅಕ್ಲು ಬೊಕ್ಕಲ ಒಂಚೂರು ಕರೆಕ್ಟ್ ರೆಡಿ ಆಪೇರದೆ ಅಂಚ ಓಕೆ ಸೊ ಮೇಡಮ್ ಇರಗಿತ್ತ ಒಂಜಿ ಫಿಲ್ಮ್ ಇತ್ತೆ ಹೈಲಿ ಸಕ್ಸಸ್ ಆವೊಂದು ಇರಗೊಂಜಿ 10 ಫಿಲ್ಮ್ ಇತ್ತು ಆಫರ್ ಬರು ಅದೇ ಅಂದೆ ಇರ್ತದವನ್ ಬೇರೆ ಕೂಡ ತೊಂದುಲ್ಲಾರಿ ಓಕೆ ಮೇ ಬಿ ಆಫರ್ಸ್ 100% ಬರ್ಪುಂಡು ದಾಯಪಂಡ ಈ ಫಿಲ್ಮ್ ಮಸ್ತ್ ಪುಗರ್ ಒಂದುಲ್ಲೆ ಅದೇ ಆಕ್ಚುಲಿ ಆಕ್ಚುಲಿ ಬಂದಾಗ ಕಾಲ್ ಬರ್ತೇನೆ ಓಕೆ ಸೊ ಮೂವಿದ ಸೊ ಐಕೆ ಅನಿಂಜತು ಓಕೆ ಸೂಪರ್ ಅಂಡ್ ಇರಗೆ 100% ಆಫರ್ ಒಂಜಿ 10-15 ಜಾಸ್ತಿ ಕಾಲ್ ಬರ್ಪಿನ ಇಟ್ಟು ಪುರ್ಸತ್ ಜೊತೆ ಏರ್ನ ಕಾಲ್ ಬರ್ಪಿನ ಜಾಸ್ತಿ ಅದು ಜಾಸ್ತಿ ಪೊಣ್ಣುಲ್ಲ ಕಾಲ್ ವಾಟೆವರ್ ಫಿಲ್ಮ್ ಅಂತೂ ಮಸ್ತ್ ಹಿಟ್ ಆವೊಂದುಂಡು ನಿಂಚನೆ 100 days ಆವಡ್ ಎಂಕಲ್ನ ಆತೆ ಒಂಜಿ ಸಪೋರ್ಟ್ ಓಕೆ ಸೊ ನೆಕ್ಸ್ಟ್ ಫಿಲ್ಮ್ ಮಲ್ಪನಾಗ ನಂಗೆ ಈ ಫಿಲ್ಮ್ ಆಯ್ನ ಕೆಲವೊಂದು ಮಿಸ್ಟೇಕ್ಸ್ ಪೂರ ಹೆಂಗೆ ತೂದು ನೆಕ್ಸ್ಟ್ ಫಿಲ್ಮ್ ಎಡ್ಡೆ ಮಲ್ಪೊಲಿ ಖಂಡಿತ ಇರಂಜ್ ಪಂಡರ್ ಟ್ರೈಲರ್ ತೂನಾಗ ಜೋಕುಲ್ನ ಬೈಡ್ ಒಂಜೆ ಡೈಲಾಗ್ ಓ ಡೈಲಾಗ್ ತೂತ ಪೆಟ್ಟಿಗೆ ದೊಲೆ ಕಡ್ಡಿ ಸೈಲೆಂಟ್ ಆದುಂಡು ಪಂಡದ ಗೀರ್ದು ವೈಲೆಂಟ್ ಮಲ್ಪಡ್ಚಿ ಅವು ಮಸ್ತ್ ಸ್ಟೂಡೆಂಟ್ ನಕಲ್ ಬೈಡ್ ಪಿರೋಡ್ದು ಪೂರ ತೂತೆಟಿಗೆ ನೆಕ್ಸ್ಟ್ ಯಾ ನಾವು ಮೈರುಡ ಪನ್ ಮಾಡಿಡಲೆ ನೆಕ್ಸ್ಟ್ ದ ಪಿಕ್ಚರ್ ದ ಪುದ್ದ ಟೈಟಲ್ ಈಗ ತೂತೆಟಿಗೆ ಅದೇ ಫೈನಲ್ ಬೇಗ ಕ್ಯಾಚ್ ಮಾಡ್ಪೇರು ನನ್ನ ನೆಫ್ಯುಲ ಮೂವಿ ತುದ್ ಬತ್ತದ ಪೂರ ಅರವಿಂದ್ ಅಣ್ಣನ ಕೆಲವು ಸೀನ್ಸ್ ಪೂರ ಮಲ್ತೊಂದು ರಿಪೀಟ್ ಮಂತಂದು ಪೂರ ನೆಕ್ಸ್ಟ್ ಅಣ್ಣಪ್ಪ ಡೈಲಾಗ್ ಪೂರನೆಲ್ಲ ಡೈಲಾಗ್ ಕಂಟಿನ್ಯೂ ಖುಷಿ ಎಲ್ಲೇ ಜೋಕ್ಲೆಗ್ಲ ನಮ್ಮ ಡೈಲಾಗ್ ಒರಿ ಉಣ್ಣತೆ ನೆನಪೊರಿ ಉಂಡುಲೆ ಅವು ಒಂಜಿ ಕರೆಕ್ಟ್ ಓಕೆ ಕುಡಂಜಿ ಕಾಲರ್ ಉಲ್ಲೇರೆ ಹಲೋ ನಮಸ್ತೆ ಹಲೋ ನಮಸ್ತೆ ಸರ್ ನಮಸ್ತೆ ಇರ್ನ ಪುದರ್ ಹರಿಪ್ರಸಾದ್ ಓಲ್ತುಡ್ ಕಾಲ್ ಮಲ್ತೊಂದುಲ್ಲರೆ ಉಡುಪಿ ಹಿಡಿದು ಕಾಲ್ ಮಲ್ತೊಂದುಲ್ಲರು ಓಕೆ ಎಂಕಲ್ ನಾಟುಗು ಮೈ ನೇಮ್ ಇಸ್ ಅನ್ನಪ್ಪ ಫಿಲ್ಮ್ ಟೀಮ್ ಉಂಡು ಸೊ ಅಕಲ್ ನಾಟ್ ಪಾತಿರ್ಲೆ ನಮಸ್ತೆ ಹರಿಪ್ರಸಾದ್ ಪಾತಿರ್ಲಿ ಸರ್ ಹಲೋ ಸರ್ ನಮಸ್ತೆ ಅಣ್ಣ ಸೌಖ್ಯ ನಿನಗೆ ಆಶೀರ್ವಾದ ಖುಷಿ ಅಂಡೆ ಓಕೆ ಮಸ್ತ್ ಥ್ಯಾಂಕ್ಸ್ ಫ್ರೆಂಡ್ಸ್ ನಗಳ ಪೂರ ಪನ್ಲೆ ಫ್ಯಾಮಿಲಿ ಪೂರ ಪೋಲೆ ಫ್ಯಾಮಿಲಿ ಮದಿಮೆ ಆತಂಡೆ ಗೊತ್ತುಜಿ ಬಟ್ ಫ್ಯಾಮಿಲಿ ಪೋಲೆ ಒಂಜ ಇಲ್ಲದಾಗ್ಲೆ ಓವನ್ನ
ಮದಿಮೆ ಆತಿಜಿ ಪೋಡಿಯರ್ ಮದಿಮೆ ಆಯ್ಜಿನ ಬೊಕ್ಕ ದಾದಾನ್ ಲೆತೋ ಬೋಲೆ ಟೋಟಲ್ ಏರ್ನಂಡಲ್ ಲೆತೊಂದು ಬೋಲೆ ಏರ್ಲಾವ್ ಪೂರ ಫ್ರೆಂಡ್ಸ್ ರಾಗ್ಲೆ ಬೋಲೆ ಲೆತೋ ಬಂದಲ್ಲ ಏರ್ಲಾವ್ ಲೆತೋ ಬಣ್ಣ ಅಣ್ಣವಾಗ ಪೂರ ಲೆತೋ ಬಂದಲ್ಲ ಥ್ಯಾಂಕ್ ಯು ಅಣ್ಣ ಥ್ಯಾಂಕ್ ಯು ಓವನ್ನ ಶ್ರದ್ಧಾ ಮೇಡಮ್ ಭಾಳ ಶೋಕ ಆತನೆ ಶುಭ ಮೇಡಮ್ ಭಾಳ ಶೋಕ ಆತನೆ ಪೂರ ಥ್ಯಾಂಕ್ಸ್ ಅಣ್ಣ ತೂಲೆ 2-3 ಸತಿ ತೂಲೆ ಪಿಕ್ಚರ್ ತೂಲೆ ಪೋಲೆ ಅವನ ಒಂದಲ್ಲ ಇನ್ನಿಲ್ಲ 4 ಜನ ಬುಕ್ ಬಂದಿನಿ ಒಂದು ಬೋಡ ಅಚ್ಚಾ ಓಕೆ ನಮ್ಮ ತುಳುನಾಡದ ಪಿಕ್ಚರ್ ನಮ್ಮನೆ ಇಂಪ್ರೂವ್ಮೆಂಟ್ ಬೋರ್ಡ್ ಖಂಡಿತ ಎಲ್ಲ ಫೋನ್ ಒಂದ್ 10 ಜನ ಬುಕ್ ಮಾಡ್ಬಿಳೆ ಅದೇ ಓಕೆ ಓಕೆ ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ಓಕೆ ತುಲೆ ಬುಕ್ಕಿಂಗ್ ಮುಟ್ಟಬಹುದು ಫಿಲ್ಮ್ ಟಿಕೆಟ್ ಕೋಡೆಪುರ ಹೌಸ್ಫುಲ್ ಓಕೆ ಓಕೆ ಮಂಜಿಗೆ ಮತ್ತೆ ಫೋನ್ ಒಂದು ಕೇಳಿದ್ರೆ ಟಿಕೆಟ್ ಯಾನ್ ಒಂದು ಟಿಕೆಟ್ ಎಲ್ಲ ಕಡೆ ಓಕೆ ಇಂಕೊಂಜಿ ಥಿಯೇಟರ್ದ ಬಗ್ಗೆ ಪನ್ಲೆ ಎತ್ತು ಒಲ್ಪ ಥಿಯೇಟರ್ ರಿಲೀಸ್ ಆತನ ಪನ್ಲೆ ಕೆಲವರಿಗೆ ನನ್ನ ಆತೊಂಚು ಡೌಟ್ಸ್ ಉಂಟು ಉಡುಪಿಡಿ ಮೇನ್ ಅದು ಆಶೀರ್ವಾದ 4 ಶೋ ಉಂಡು ಆಶೀರ್ವಾದ ರಿಲೀಸ್ ಆತೀನಿ ಉಡುಪಿಡಿ ಬೊಕ್ಕ ಮ್ಯಾಂಗ್ಳೂರು ನಮ್ಮ ಜ್ಯೋತಿ ಬೊಕ್ಕ ಪೂರ ಮಲ್ಟಿಪ್ಲೆಕ್ಸ್ ಬಿಗ್ ಸಿನಿಮಾಸ್ ಸಿನಿಪಾಲಿಸ್ PVR ನೆಟ್ ಪೂರ ಮ್ಯಾಂಗ್ಳೂರು ಉಂಡು ಅಂಚನೆ ಮೂಲು ಮಣಿಪಾಲ್ ಐನಾಕ್ಸ್ ಉಂಡು ಬಿಗ್ ಸಿನಿಮಾಸ್ ಉಂಡು ಅಂಚನೆ ಮೂಡಬಿದ್ರೆ ಉಂಡು ಮೂಡಬಿದ್ರೆ ಅಮರಶ್ರೀ ಅಂಚನೆ ಕಾರ್ಕಳ ಮೂಡಬಿದ್ರಿ ಅಮರಶ್ರೀಡ್ ಮಧ್ಯಾಹ್ನ 1 ಗಂಟೆದ ಬೊಕ್ಕ 6 ಗಂಟೆದ ಶೋ ಬೊಕ್ಕ ಕಾರ್ಕಳಡ್ ಪ್ಲಾನೆಟೆಡ್ ಟೋಟಲಿ 3 ಶೋ ಉಂಡು ಅಂಚ ಶೋ ವೈಸ್ ಡೈಲಿ ಚೇಂಜಸ್ ಆದ ನಾವು ನಮ್ಮ ಪೇಪರ್ ಅಪ್ಡೇಟ್ ಆವೊಂದಿಪ್ಪು ಬಟ್ ಒಂದು ನಮ್ಮ ಥಿಯೇಟರ್ಸ್ ಬೊಕ್ಕ ಬೆಳ್ತಂಗಡಿ ಉಂಡು ಬೆಳ್ತಂಗಡಿ ಡೈಲಿ 3 ಶೋ ಉಂಡು ಓಕೆ ಸೂಪರ್ ಅಂಡ್ ಈ ಒಂಜಿ ಫಿಲ್ಮ್ ಥ್ರೂಟ್ ನಲ್ಲಾತು ಅಂತ ತುಳು ಇಂಡಸ್ಟ್ರಿ ಡೆವಲಪ್ ಆವಡು ಎನ್ನ ಪ್ರಕಾರ ಅದೇ ಬಂದಾಗ ಈ ಇತ್ತೆ ಇತೋರ್ ತಾಯಿನ ಒಂಜಿ 86 ಫಿಲ್ಮ್ಸ್ ರಿಲೀಸ್ ಆದುಪ್ಪೈತೆ ಮೇ ಬಿ ಅಂಡ್ ಕೆಲವು ಫಿಲ್ಮ್ಸ್ 95 ಸಮಥಿಂಗ್ ರಿಲೀಸ್ ಆತನೆ ಈ ಫಿಲ್ಮ್ ಆಲ್ರೆಡಿ ಇಂಪ್ರೂವ್ಮೆಂಟ್ಸ್ ಆವೊಂದುಂಡು ನೆಕ್ಸ್ಟ್ ಫಿಲ್ಮ್ ದಾಖಲೆಗೆ ಓಕೆ ಎಂಕುಲು ಇಂಚನೆ ಮಲ್ಪುಡು ಅಂಚಿನ ಒಂಜಿ ನಿಕಲ್ ಒಂಜಿ ಫಿಲ್ಮ್ ಮಾದರಿ ಆವಡು ಪ್ರತಿ ಒಂಜಿ ಫಿಲ್ಮ್ ದಾಖಲೆ ಕೂಡ ಓಕೆ ಸೊ ಇತ್ತೆ ಕುಡಂಜಿ ಕಾಲರ್ ರೆಡಿ ಉಲ್ಲೇರ ಅಂದ್ ಇರ್ನ ಫ್ಯಾನ್ ಅಂದಿತ್ತೆ ಮೇ ಬಿ ಎನ್ನ ಪ್ರಕಾರ ಓಕೆ ಹಲೋ ನಮಸ್ತೆ ನಮಸ್ತೆ ಸರ್ ನಮಸ್ತೆ ಇರ್ನ ಪುದರ್ ಸುಕುಮಾರ್ ಓಕೆ ಸುಕುಮಾರ್ ಅಂಡ್ ಎಂಕಲ್ ನಾಟ್ ಒಂಜಿ ಮೈ ನೇಮ್ ಇಸ್ ಅನ್ನಪ್ಪ ಫಿಲ್ಮ್ ಟೀಮ್ ಉಂಡು ಅಕಲ್ನ ಪಾತ್ರಲೆ ಸರ್ ಪಾತ್ರಲೆ ನಮಸ್ತೆ ಸರ್ ಹಲೋ ನಮಸ್ತೆ ನಮಸ್ಕಾರ ನಮಸ್ತೆ ಸರ್ ಪಲ್ಲೆ ಸರ್ ಮಂಜೂರ ಇರ್ನ ಬಾರ್ಲಾಗಿ ಆಕ್ಟಿಂಗ್ ಥ್ಯಾಂಕ್ಸ್ ಅಣ್ಣ ಥ್ಯಾಂಕ್ ಯು ಅತ್ ಬೊಕ್ಕ ಇರಿಗೂ ಬೇತ ಲ್ಯಾಂಗ್ವೇಜ್ ಆಫರ್ ಬರ್ತಂದ ಮಲ್ಪೋದ ಇಷ್ಟ ಅಂತ ಓ ಲ್ಯಾಂಗ್ವೇಜ್ ಲಾವ್ ಇಂಗ್ಲಿಷ್ ಲಾವ್ ಲಾವೆ ಓ ಲಾವ್ ಇಂಗ್ಲಿಷ್ ಲಾವ್ ಆಕ್ಟಿಂಗ್ ಲಾಯ್ಕಂದು ಬಾರಿ ಕಾನ್ಫಿಡೆನ್ಸ್ ಇಡುಲ್ಲಾರು ಅಂತ ಏನ್ ಡಬ್ಬಿಂಗ್ ಹಿಂದಿ ಮಲ್ಪೋಲ್ಯ ಪ್ಲಾನಿಂಗ್ ಉಂಟಾ అరగ ఊ లాంగ్వేజ్ లో ఓకే తమిళ్ లాపుండు తెలుగు లాపుండు ఒక్క ఓ ఇట్లా పిక్చర్ ఎంచేతం సార్ పిక్చర్ ఎంచాను సార్ పిక్చర్ బార్ లైక్ అండ్ ఐ కెన్ బాంబే ద ఫోన్ మాత్రం ఓకే సూపర్ ఓకే సో అవర్ సార్ బాంబే రిలీజ్ ఆగుంది సార్ సపోర్ట్ మన్ ప్లే ಬಾಂಬೆ ರಿಲೀಸ್ ಮಲ್ಪುಜಾರು ದಾನಿ ಪ್ಲಾನಿಂಗ್ ಏನ ಲಿಜ್ ಉಂಡು ಖಂಡಿತ ಬೇಗ ಬರೋದಿಲ್ಲ ಸರ್ ಬಾಂಬೆ ಕ್ಯಾಪ್ಚರ್ ಮಾಡ್ತಾಡ ಊರು ತೆಚ್ಚಿ ಪಬ್ಲಿಕ್ ಬಾಂಬೆ ಬಾಂಬೆ ಮಲ್ಪ ಮಲ್ಪ್ಲೆ ಓಕೆ ಓಕೆ ಥ್ಯಾಂಕ್ ಯು ಸರ್ ಇಂಚನೆ ಸಪೋರ್ಟ್ ಉಪ್ಪಾಡು ಅವೇ ಓಕೆ ಸರ್ ಓಕೆ ಬಾಯ್ ಥ್ಯಾಂಕ್ ಯು ഞാൻ പന്ന 100% ഇരുന്ന ഫാൻ ಗೊತ್ತಾಪುಂಡಿ ಓಕೆ ಸೊ ಇರಗೆ ವೈಟ್ ಮಲ್ಪ ವರ್ಕೇಂಡೇರ ನಾನು ವೈಟ್ಲ ಮಲ್ಪ ಅಂದ್ರೆ ನಮಗೆ ಲ್ಯಾಂಗ್ವೇಜ್ ಕಲಾವಿದರಿಗೆ ನಮಗೆ ತುಳು ಭಾಷೆ ಮುಖ್ಯ ಫಸ್ಟ್ ಅದೇ ಯಾನ್ ಬೇತೆಟ್ ಮಲ್ಪುಜು ದಯಪಣ ಕನ್ನಡ ಒಂಜಿ ಮಲ್ತೊಂದುಲ್ಲ ಎಂಚಾದು ಯಾನ್ ಇಂಜಿ ಯಾನ್ ತುಳುಟೆ ಮಲ್ಪ ಅಂತ ಎಂಚ ಮನ್ ನಾನು ಕನ್ನಡ ಒಂಜಿ ಮಲ್ತೊಂದುಲ್ಲ ಸೊ ತುಳು ಭಾಷೆ ನಮ್ಮ ಮೇನ್ ತುಳು ಐದು ಪಕ್ಕ ಬೇತೆ ಓಕೆ ಸೂಪರ್ ಅಂಡ್ ತುಲೆ ಎಂಕಲ ಈತೆ ಯಾವುಂಡು ದಯಪಣ್ಣಗ
ಅಕಲ್ನ ಪ್ರೋತ್ಸಾಹ ನಂಗೆ ಫಿಲ್ಮ್ ಒಂಜಿ ಒವೆ ಲೆವೆಲ್ ಮೂವಿ ಮಲ್ಪುನೆ ಹಾಕಲು ಅಕ್ಲೇನ್ ಖುಷಿ ಮಲ್ಪರೆಗೋಸ್ಕರ. ಕರೆಕ್ಟ್. ಓಕೆ, ಸೊ ಇರೆಗ್ ಮಾತ್ರ ಏನಿಡ್ಬೇಕು 100% ಒಂಜಿ ನಿದ್ರೆ ಬರು, ಪರ್ಫೆಕ್ಟ್ ನಿದ್ರೆ. ಓಕೆ, ಅಂಡ್ ಮಲೇಜಿ ಒಂಜಿ ಸಾಂಗ್ ತಗೊಂಡ್ ಬರ್ಕ ನಂಗೆ ಬಾರಿ ಫೀಲ್ ಆವೊಂದು ಯಾಕಂದ್ರೆ ಸಾಂಗ್ ಬರ್ಕೊಂಡಿದ್ದೆ ತೂಲೆ ಎಂಚ ಅಂತ. ಓಕೆ, ಸೊ ಒಂಜಿ ಸಾಂಗ್ ಬರೋದುಂಡು ವೀಕ್ಷಕ. ಓಕೆ, ಸೂಪರ್ ಆದ ಸಾಂಗ್ ನೋಡ್ಕೊಂಡು ಬಂದ್ವಿ. ಬಟ್ ಕಿಂಜ ಬ್ರೇಕ್ ಎತ್ತನ್ಕ ನನ್ನದೇ. ಓಕೆ, ಎಸ್. ಸೊ ವೀಕ್ಷಕರೇ, ಒಂದು ಸಣ್ಣ ಬ್ರೇಕ್ ನಂತರ ಮತ್ತೆ ಕಾರ್ಯಕ್ರಮ ಮುಂದುವರುತ್ತೆ. ಬ್ರೇಕ್ ಹಿಡಿದ್ಬೇಕಾ ಕುಡರಿ ಒಂದು ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಆ್ಯಂಡ್ ಕುಡೊಂದ್ಸತಿ ಕಾರ್ಯಕ್ರಮ ಸ್ವಾಗತ ಮಾಡ್ತಂದಲ್ಲ. ಓಕೆ, ಆ್ಯಂಡ್ ಪಿ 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 ಅವ ಸಾಂಗ್ ಅನ್ನೋದು ಭಾರಿ ಹಿಟ್ ಅನ್ನೋದೇ ಪಿ ಪಿ ಉರ್ಪಿ. ಓಕೆ, ಸೊ ವಿಜಯ್ ಪ್ರಕಾಶ್ ಸಾಂಗ್ ಅಂತಾರೆ. ಸೊ ಆಯ್ತಾ ಲಿರಿಕ್ಸ್ ಲಿರಿಕ್ಸ್ ಯಾನೇ ಈರೇ ಬರೀತೀನಿ ಅದು. ಕಿಶೋರ್ ಕುಮಾರ್ ಶೆಟ್ಟಿ ಮ್ಯೂಸಿಕ್ ಮೇಲ್ತೇನೆ. ಓಕೆ, ಐಕ್ ಸಿಚುವೇಶನ್ ಎಂಚ ಕ್ರಿಯೇಟ್ ಮಾಡ್ತಾರೆ ಪಂಡ ಅವನ್ ಸಾಂಗ್ ಬರೋಡು ನಾಡಲು ಒಂಜಿ ಮೈಂಡ್ ಉಡುಪುಡದ ಅದ್ರ ಒಂದು ಕಾನ್ಸೆಪ್ಟ್ ಫಸ್ಟ್ ಲೈನ್ ಬರ್ನಾಗ ಏನು ಮಂಜನ ನಟಿಗೆನೆ ಇತ್ತೆ ಅವು ಎಂಚ ಅಂದ್ರೆ ಆದನ ಬರೋದು. ಬಟ್ ಡ್ರೈವ್ ಮಲ್ತಂತೆ ಮೇರೆ ದಾದನ ಒಂಜಿ ದಾದರ ವಿಷಯ ಕಾನ್ಸೆಪ್ಟ್ ಪರಂತೇರು ಅಪ್ಪಗ ಅವು ತುಂಡು ಬೀಡಿ ಅವು ನೆಲ ಮೂಸೆರೆ ಆ ಲೈನ್ ಪುರ ಬತ್ತನ ಓಕೆ ರಪ್ಪ ಮ್ಯೂಸಿಕ್ ಡೈರೆಕ್ಟರ್ ಕಾಲ್ ಮಾಡ್ತದ್ದು ಒಂಜಿ ಲೈನ್ ಪಿಂಚೆ ಇಂಚ ಅಂತ ಪಂಡ ಪಾತೆರನ್ನು ಪುನಃ ಬರಿಪೇರದು. ಓಕೆ, ಪಾತೆರನ್ನು ಪುನಃ ಬರಿಪೇರದು ಪಕ್ಕ ಅದೇ. ಓಕೆ, ಏನಪ್ಪಾಗ ಯಾನು ಮೇರಡ ಎಂಜಿನ ಪನಂತೆ ಇವಡು ಪಂಡ ಈ ಟಪಾಂಗುಚ್ಚಿ ಟೈಪ್ ಇಂಚ
ಆರಾತುರ್ತ ನಾವು ಬರೆಯೋದು ಆತನ ಮತ್ತೆ ಪಾತ್ರ ಒಂಚೂರು ಜಾಗ್ರತೆ ಒಕ್ಕಾರ ಪದ್ಯ ಗಡಪನ ಗೊತ್ತಾಯ್ತು. ಓಹೋ ಓಕೆ ಓಕೆ. ಸೊ ಮಯೂರ್ ಸರ್ ನೋಟ್ ಆಕ್ಟ್ ಮಾಡ ಸಾರಿ ನಮ್ಮ ಮಂಜು ಸರ್ ನೋಟ್ ಆಕ್ಟ್ ಮಾಡ್ಬೇಕು ಎಂಚಾಯಿರಿ ಫೀಲ್ ಅಂಡ್ ಕೆಲವೊಂದು ಸತಿ ಆಕ್ಟ್ ಮಾಡ್ಬೇಕು ಒಂಚೂರು ಬಂಗಾವ್ ಅವಾಗ ಎಂಚ ಆಕ್ಟ್ ಮಾಡ್ತಾರೆ ಮೇರೆ ನೋಟು ಎಂಚ ಕಂಫರ್ಟಬಲ್ ಇತ್ತು? ಫಸ್ಟ್ ಟೈಮ್ ತಿಕ್ನ ಒಂಚೂರು ನರ್ವಸ್ ಇತ್ತು, ಬಟ್ ದೆನ್ ಮಂಜುರಾಯಿ ಮಸ್ತ್ ಫ್ರೆಂಡ್ಲಿ ಆದುಲ್ಲೇರು, ಓಕೆ ಓಕೆ ಜೋಕ್ಸ್ ಪನಂದೆ ಪೇರು ಮಸ್ತ್ ಸಪೋರ್ಟಿವ್ ಆದ್ ಫ್ರೆಂಡ್ಲಿ ಆದುಲ್ಲೇರು. ಸೊ ಅಂಚಾದ್ ಅತದಲ ಬಂಗಾತಿ ಸೊ ಅಂತ ಈಸಿ ಆಂಡ್ ಬುಕ ಮಯೂರ್ ಲ ಮಸ್ತ್ ಸಪೋರ್ಟಿವ್ ಫ್ರೆಂಡ್ಲಿ ಪೂರ ಸೆಟ್ ಹಿಡಿತ್ ಮಕ್ಕಳು ಪೂರೆಲ್ಲ ಆಕ್ಚುಲಿ ಮಸ್ತ್ ಎಡ್ಡೆ ಇಡ್ತಾರೆ, ಎಡ್ಡೆ ಸಪೋರ್ಟಿವ್ ಇರ್ತಾರೆ ಅಂಚಾದ ಟೋಟಲ್ ಎಡ್ಡೆ ಅಂತ ನಾಗಲಿಂಗ್ ಐಟು ಮೇರ್ನ ಫಸ್ಟ್ ಸೀನ್ ದೆಪ್ಪುನಾಗ ಫಸ್ಟ್ ಸೀನ್ ಒಂಜಿ ಎಲ್ಲಿ ಆಕ್ಚುಲಿ ಒಂಜಿ ಮೇರ್ನಲ್ಲ ಆರ್ನಲ್ಲ ಕಾಂಬಿನೇಷನ್ ಸೀನ್ ಒಂಜಿ ತುದೆತ ಬರಿಟ್ಟುಂಡು ಅವು ಆಕ್ಚುಲಿ ಮೇರ್ನ ಕರೆಕ್ಟ್ ಆದ ದೈದಿನ ಒಂಜಿ ಸೀನ್ ಐಟ್ ತುಂಬ ಒಂಜಿ ಎಲ್ಲಿ ರಿಯಾಕ್ಷನ್ ರಡ್ ದೈದಿನ ಆತೆ ಅವೇನ್ ದೆಪ್ಪುನಾಗ ಆಕ್ಚುಲಿ ದಾದನ್ ಬಂಡಣ್ಣ ಮೇರೇನು ಒಂಜಿ ದಿನ ಬತ್ತೇರು ಸೆಟ್ಗೆ ಮೇರ್ನ ಶೂಟ್ ಆಯ್ಜಿ ಎರಡನೇ ದಿನ ಬತ್ತೇರು ಮೂಜಿನ ದಿನ ಬತ್ತಿತ್ತೇರು ಪಂಡ ಮೇರೇನು ಒಂಜಿ ಪಂತೀನಿ ಸೆಟ್ ಬಲೆ ಸೆಟ್ ಪೂರ ತೂಗೊಂದಿಪ್ಲೆ ಅಪ್ಪಗಿರೆ ಒಂಚೂರು ಅಟ್ಮಾಸ್ಫಿಯರ್ ಪೂರ ಕಂಫರ್ಟೇಬಲ್ ಪೀತ ಮೇರೆ ಬೇರೆ ಅದು ಪಂತೀನಿ ಮೇರೆಗೆ ಇಂಚಾತನ್ ಪಂಡ ಏನಲ್ಲ ಲೈದೇರು ನನಲ್ಲ ದೈಜ್ಯರು ಟೆನ್ಷನ್ ಅದು ಆತಂಡು ಆನಿದ ದಿನಲ ಕಾಂಡಿಡ್ದು ಮಧ್ಯಾಹ್ನ ಮುಟ್ಟಾಂಡು ಮೇರೆ ಮಧ್ಯಾಹ್ನ ಮೇರೆಗೆ ಒಂಜಿ ಫೀಲ್ ಆಂಡ್ ಓಕೆ ಓಕೆ ಫೀಲ್ ಅದು ಮಯೂರ್ ಎನ್ವಿರು ಮಯೂರ್ ಗೊತ್ತಾಪುಂಡು ಆಕ್ಚುಲಿ ಅನ್ ಜನಕ್ಲಿತ ಕೋಪ ಬರ್ಪೋಂದಿಲ್ಲ ಅಂತ ನಮಗ್ ಬತ್ತಿ ಜನಲ ಗೊತ್ತಾಡ ಆಯ್ಕೆ ಅಂದಾದ ಒಂದೇ ಪಂಡ ಅವು ಆಕ್ಚುಲಿ ಒಂಜಿ ನಾರ್ಮಲ್ ಜಾಗಡೆ ದೆಪ್ಪೊಡಿತುಂಡು ಅವೇನ್ ಒಂಚೂರು ಬಂಗದ ಜಾಗ ಕೊನ್ನೋದು ಪಂಡ ಅಂತೆ ತುದೆ ಕಲ್ಲು ನೀರು ಪೂರ ಇತ್ತಿನ ಒಂಜಿ ಜಾಗ ಜಾರು ಮಂಜಿತ್ತಿನ ಪಂಡ ಅಡೆಮುಟ ಬಾರಿ ಜಾರ್ದುಲ ಎತ್ತೇರು ಅಡೆಮುಟ ಕೊನ್ನೋದು ಆ ಕಲ್ಲುದ ನಡುಟು ಕುಲ್ಲಾದು ಮೇರ್ನ ಫಸ್ಟ್ ಸೀನ್ ಗೆತ್ತೀನಿ ಪಂಡ ಒಂಜಿ ಅಂಚ ಅಂಡಲ ಆರಂಜಿ ಅದು ಬಂಗ ಬತ್ತಿನ ಅವು ಸೀನ್ ಮಸ್ತ್ ಬರ್ಲ ನಿತೆ ತೂನಾಗ ಅವ್ ನಾರ್ಮಲ್ ಇದೆ ಇದನ್ನ ಒಂಚೂರು ನಾರ್ಮಲ್ ಆದಿತ್ತು ಈತ ಸುದೇತ ನಡುಟ್ಟು ಶೋಕ್ ತೋಜೊಂದುಂಡು ಸ್ಕ್ರೀನ್ ಕುಡಲ ಪಂಡಿತೇರು ಪೆಲಕೈತಿನ ಒಂದೆ ಪುಗ ಯಾನ್ ಪೆಲಕೈ ಎಂಕ್ ಪೆಲಕೈ ಸಮಯ ಆದಿತ್ತುಂಡು ಸೊ ಯಾನ್ ಪೆಲಕೈ ತಿಕ್ಕೊಂಡಂದಿತ್ತೆ ಅವಲ ಕಂತಿದ್ದೆ. ಓಕೆ ಒಂಜಿ ಕಾಲರ್ ಉಳ್ಳರೆ. ಓಕೆ ಎಸ್ ಹಲೋ ನಮಸ್ತೆ ಮಲೆಗೆ ಆರೆ ಪೆಲಕೈತಿ ನೊಂದೆ ಪುಗನ್ ಪಂಡೇರು ನನ ಕುಡ ಬಯ್ಯ ನನಗ ಮಾಯನ ಗೈಟ್ ಆಪನ ಬರ್ಚಿ ಬಂಡದು ಮಂಡೆ ಸಿಗರೇಟ್ ಹೋಯ್ತು ಒಂದೆ ಪುಗ ಸುಲಭ ಆಪಣ ಅಂಚ ಒಂತೆ ಪುಗೆ ಬೋನ ಒಂಜಿ ಡೈಲಾಗ್ ಲ ತಿಕ್ಕಂಡ ಅಂಚ ಪೆಲಕೈ ತಿನ್ನದು ನನ ಕೂಡ ಸಾರದೆನ್ನ ನಾಡ್ದು ಒಚ್ಚ ಪುರ ಬಂಗ ಇದು ಬಾರಿ ಬಂಗೋಡು ಬಾರಿ ನೆಟ್ ಒಂಜಿ ಸೀನ್ ದೈದ ಅವು ಇತ್ತೆ ಥಿಯೇಟರ್ ತುನಾ ಖುಷಿ ಆಪನ ಆ ಬಂಗ ಪೂರ ಐತೆ ಕಂಪ್ಲೀಟ್ ಆದ ಖುಷಿ ಆದ್ ಬನ್ನಗ ತದನ ಫೀಲ್ ಆಪನ. ಓಕೆ ಸೊ ಒಂದೊಂದು ಸಾಂಗ್ ಎಂಗ್ಲು ಐತೆ ಲಾಸ್ಟ್ ಒಂದು ಪ್ಲೇ ಮಾಡ್ತಾ ಸಾಂಗ್ ಅವು ಬಾರಿ ಹಿಟ್ ಆಪ್ನ ನನ್ನ ಪ್ರಕಾರ ಅದೇ ಒಂಜಿ ಐಟ್ ಹಿಟ್ ಆಪ್ನದು ಹಿಟ್ ಆಂಡ್ ಅದೇ ಓಕೆ ಐಟ್ ಆ ಒಂಜಿ ವಿಜುವಲ್ ಮಸ್ತ್ ಆತ್ ಪುಗರ್ ಒಂದುಲ್ಲೇರಂದದೆ ಆ ಒಂಜಿ ವಿಡಿಯೋ ಇತ್ತೆ ಬತ್ತಿನ ಸಾಂಗ್ ಅವು ಆಕ್ಚುಲಿ ಬ್ಯಾಕ್ ಡ್ರಾಪ್ ಬರ್ಪಿನ ಸಾಂಗ್ ನಮ್ಮ ಸಿನಿಮಾ ಬಟ್ ಒಂಜಿ ಮಸ್ತ್ ಮೈನ್ ಪೋರ್ಷನ್ ಒಂಜಿ ಟರ್ನಿಂಗ್ ಪಾಯಿಂಟ್ ಸಿನಿಮಾ ಬರ್ಪುಂಡು ಅವು ಬಂಡ ಎನ್ನದು ಇಪ್ಪರ ಒಂದಿನ ಅಂಚಿನ ಒಂಜಿ ಜಾಗ್ಲೇಡ ಆ ಸಾಂಗ್ ಬರ್ಪುಂಡು ಇತ್ತೆ ಬತ್ತಿನ ಸಾಂಗ್. ಸೊ ಅವೇನು ದಾದ ಬಣ್ಣದಕ್ಕಲು ತುಂಡನೆ ಓಕೆ ಓಕೆ ಥಿಯೇಟರ್ ಬರ್ತದೆ. ಓಕೆ ಕುಡಿಂಚಿ ಕಾಲರ್ ಉಳ್ಳರೆ. ಹಲೋ ನಮಸ್ತೆ. ಹಲೋ ಹಲೋ ನಮಸ್ತೆ ಸರ್ ನಮಸ್ತೆ. ನಮಸ್ತೆ ಮಣಿಪಾಲ ಅಂತ. ಓಕೆ ಏನ ಪುದಾರೆ ಮಹೇಶ್ ಬಂದೆ. ಓಕೆ ಮಹೇಶ್ ಅನೆಗಲ ಫಿಲ್ಮ್ ಟೀಮ್ ಉಂಡು ಅಕಡೆ ಪಾತೆರ್ಲೆ ಹೊಸ ನಾಯಕರಿಗೆ ಶುಭಾಶಯಗಳು. ಆಕ್ಟಿಂಗ್ ಪೂರ ಥ್ಯಾಂಕ್ಸ್ ಅಣ್ಣ ಥ್ಯಾಂಕ್ಸ್. ಕುಡಂಜಿ ಏನ ಬಂದಾಗ ಹೊಸ ಹೊಸ ಆಕ್ಟರ್ ಎಡಿಟ್ ಕಲಾವಿದರೇ ಮಾಡ್ತಾರೆ ಹಾಗಾಗಿ ಕೊಂಚ ಪಂಚಾಯತ್ ಕಮ್ಮಿ ಅಂಡ ಅಂದಾಜು ನಮ್ಮ ಜಿ ಟಿವಿ ಆಕ್ಟರ್ ಕೊಡ್ಲದಾರೆ ಮಾಡ್ತಾರೆ ಹಾಗಾಗಿ ಪಂಚಾಯತ್ ನಾಲ್ಕು ಆರೋಗ್ಯ ಎಂಗೇಜ್ಮೆಂಟ್ ಸ್ವಲ್ಪ ಮೂರು ವರ್ಷ ಆಕ್ಟರ್ ರಂಗಾಯಣರು ಗೊತ್ತಿತ್ತು ನಮ್ಮ ಓಮಂಜೂರು ಸರ್ ಮಾಡ್ತಾರೆ ಎಡ್ಡೆ ಆಕ್ಟರ್ ಅದ ಆಕ್ಚುಲಿ ಓಮಂಜೂರು ಸರ್ ಇತ್ತೇರು ಅವ್ರನ್ನ ಡೇಟ್ಸ್ ಒಂಚೂರು ಕ್ಲಾಶ್ ಆಯ್ನಿರ್ದ ಅವರ ಇಂಕಲ್ ರಂಗಾಯಣ ರಘುನ ಇದು ಓಮಂಜೂರು ಸರ್ನೇ ಅಪ್ರೋಚ್ ಆದಿತ್ತು ಆರೆಗ್ ಡೇಟ್ಸ್ ದ ಪ್ರಾಬ್ಲಮ್ ಆಯ್ನಿರ್ದ ಅವ್ರ ಆ ಟೈಮ್ಗೂ ಇಂಕ್ಲಿಗ್ ಬೇತೆ ದಾಲ ಮಲ್ಪರ ಆಯ್ತು ಅಂಚ ರಂಗಾಯಣ ರಘುನ ಇಂಕ್ಲಿ ಅಪ್ರೋಚ್ ಆಯ್ನ ಎಸ್ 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 ಓಕೆ
ಓಕೆ ಫಿಲ್ಮ್ ಇಟ್ಟು ಡೆಡ್ ಆಗ್ತದೆ. ಓಕೆ ಕುಡನ್ಸತಿ ತೂಲೆ ಸರ್. ಓಕೆ ಓಕೆ ಥ್ಯಾಂಕ್ ಯು ಥ್ಯಾಂಕ್ ಯು ಸರ್. ಥ್ಯಾಂಕ್ ಯು. ಎಡ್ಡೆ ಒಪಿನಿಯನ್ ಎಡ್ಡೆ ಒಪಿನಿಯನ್ ದಾಯಪಂಡ ಆರ್ ಪನ್ಯ ಕೆಲವೊಂದ್ಸತಿ ಪಾಯಿಂಟ್ಸ್ ಮಸ್ತ್ ಅತ್ ನಂಗೆ ಕೆಲವರ ಏನು ದಾನೆ ಮಸ್ತ್ ಕಮ್ಮಿ ಆಗ್ತದ ಅಂಚಿನ ಫೀಲ್ ಬರ್ಪುಂಡು. ಓಕೆ ಅಂಡ್ ಕೆಲವರ ಈ ಕಲಾವಿದರನ್ನ ಕಲ್ನ ಆಪ್ಷನ್ ಎಂಗಳಿಗೆ ನಮ್ಮ ಪ್ರೇಕ್ಷಕರಿಗೆ ಉಪ್ಪುಂಡು ವಾಮಂಜೂರ್ ಸರ್ ಇತ್ತನೆ ಎಡ್ಡೆ ಮುಕುಲ್ ಇತ್ತನೆ ಎಡ್ಡೆ ಎತ್ತನೆ ಅಣ್ಣ ಆರ್ ಕನ್ನಡ ಆಕ್ಟರ್ ಬತ್ತನಲ್ಲಿ ನಂಗೆ ಒಂಜಿ ಪ್ಲಸ್ ಪಾಯಿಂಟ್ ಓಕೆ ತುಳು ಫಿಲ್ಮ್ ರೀಚ್ ಸೊ ಕುಡಂಜಿ ಒಟ್ಟೊಟ್ಟಿಗೆ ಇಂಡಸ್ಟ್ರಿ ಬೊಕ ಕುಡಂಜಿ ಆರ್ ಪಂಡೇರ್ ಸೂರಜ್ ಪಂಡದೊಂಜಿ ಇತ್ತೆರ್ ಇದೆ ಮಸ್ತ್ ಫೇಮ್ ಆತನ ಪುದರ್ ಪುರಾಣ ಆಕ್ಚುಲಿ ಆರ್ನ ಶೂಟ್ ಆನಾಗ ಅಪಗ ನಮ್ಮ ಮೂವಿ ಅಪಗ ಶೂಟ್ ಆತುಂಡು ಐದು ಬೊಕ್ಕ ಆರೆ ಪಂಡ ಆ ಒಂಜಿ ನೆಕ್ ಪೋಯಿನಿ ಅಂಚಾದ ಆರ್ನ ಪೋರ್ಷನ್ ಒಂಚೂರು ಕಮ್ಮಿ ಉಂಡು ವಾಟೆವರ್ ನಂಗೆ ಅಕ್ಲು ಪನ್ಯ ಎಂಕ್ಲು ನೆಕ್ಸ್ಟ್ ಫಿಲ್ಮ್ ಖಂಡಿತ. ಓಕೆ ಸೊ ಇತ್ತಿನ ಕಾಲರ್ ಉಳ್ಳೇರ. ಹಲೋ ನಮಸ್ತೆ. ಹಲೋ ನಮಸ್ತೆ ಸರ್. ನಮಸ್ತೆ ಕಾರ್ತಿಕ್ ಅತೆ ಅಂದ್ ಹಲೋ ಮಂಜುಳಾ ಉಳ್ಳೇರು ಹಾ ಕಾರ್ತಿಕ್ ಶೆಟ್ಟಿ ಉಳ್ಳೇರು ಸುಭಾಷ್ ಶೆಟ್ಟಿ ಉಳ್ಳೇರು ಅಂದೆ ಕಾರ್ತಿಕ್ ಸುರುಕು ಅಣ್ಣಪ್ಪ ಮಸ್ತ್ ಹಿಟ್ ಆತ ನೈಕ್ ಆಗ್ಲೇ ಕೊಂಚ ಕಂಗ್ರಾಟ್ಸ್ ಬಂತ. ಥ್ಯಾಂಕ್ಸ್ ಅಣ್ಣ. ಥ್ಯಾಂಕ್ ಯು ಬೊಕ್ಕ ಮಂಜುಳಾಯ್ಕ್ ಎನ್ನ ವಾಯ್ಸ್ ಮಿನಿ ಪತ್ತರ ಕೊಡಗೆಲ್ಲ ತುಕ ಒಂಜಿ ತುಕ ಮಂಜು ಸರ್ ಯಾನ್ ಇಂಚೆಂಜಿನ ಪೂರ ದಾದನ ಪಲ್ಲೆ ಇರಂಚೂರು ಇರ್ನ ವಾಯ್ಸ್ ಒಂಚೂರು ರೇಸ್ ಮಾಡ್ಬಿಡಿ ಹಲೋ ಬಂದಾಗ ಗೊತ್ತಾನೆ ಯಾನ್ ತುಂಬಾ ಸೈಲೆಂಟ್ ಆಡ್ ಉಂಡು ಪಂಡದು ಅವೇನು ಗೀರ್ದು ವೈಲೆಂಟ್ ಮಲ್ಪೊಂಜಿ ಏರ್ ಮಾರೆ ಪಲ್ಲೆ ಬೊಕ್ಕ ಫೋನಲ್ಲಿ ಬೇರೆ ಬೊಕ್ಕ ಕಾಲ್ನಲ್ಲಿ ಪೇರ್ ಗೀರಿಗೆ ಇತ್ತೆ ಬಲ್ಲ ಏರದು ಬೊಕ್ಕ ಕಾಲ್ ಅನ್ಪೆ ಬೊಕ್ಕ ಅನ್ ಪಾತೆರು ಪಕ್ಕ ಕಾಲ್ ಮಲ್ಪುಡಾದು ಇತ್ತೆ ಬರೋಡು ಸರಿ ನೀರು ಅಂಜೆ ಚೊರಲ್ ಬರಲಿ ಬೊಕ್ಕ ತೀಡುಗುಲ್ದೆ ಓಕೆ ಕಾರ್ತಿಕ್ ಪಲ್ಲೆ ಸರ್ ಅವ್ ಬಟ್ರೆ ಬೊಕ್ಕ ಮಲ್ಪುಗ ಕೋಟೆ ಬಾಗಿಲು ಬಾಡದು ಓ ಮಣಿ ಕೋಟೆ ಬಾಗಿಲು ಮಣಿ ಸರ್ ನಮಸ್ತೆ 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 ಯಾನ್ ನಂಬರ್ ತಾಗುಣಂದು ಹಾಕಿನ ಒಂಜಿ ಒತ್ತಿ ಅದನ್ನ ತಾಗಣ ಅದೇ ಆವಡ್ ಈ ಫಿಲ್ಮ್ ತೇರಾ ಫಿಲ್ಮ್ ತೇಯಣ್ಣ ಸೂಪರ್ ಸೂಪರ್ ಅದೇ ರೇಂಜ್ಡ್ ಶೂಟ್ ಮಲ್ದೇರ ಓಕೆ ಒಂಜಿ ನಮಕ್ ಒಂಜಿ ತುಳುನಾಡು ಒಂಜಿ ಮಯೂರ್ ನಂಚಿನ ಒಂಜಿ ಡೈರೆಕ್ಟ್ ತಿಕ್ಕಿನ ಒಂಜಿ ಕರೆಕ್ಟ್ ಒಂಜಿ ಏನ ಬಂತಾರೆ ಮುತ್ತು ರಕ್ತ ಥ್ಯಾಂಕ್ ಯು ಫಿಲ್ಮ್ ತೋಲೆ ಸಪೋರ್ಟ್ ಮಾಡ್ತಲೆ ಉಡುಪಿದಂಚಿ ಕಾರಣ ಎಸ್ ಮಣಿ ಸರ್ ಇರ್ಲಿಲ್ಲ ರೀ ಒಂಜಿ ಫಿಲ್ಮ್ ಅಂದ ಐಕೆ ನೀವು ಮಾತೆಲ್ಲ ಸಪೋರ್ಟ್ ಮಾಡ್ಕೊಡು ಕರೆಕ್ಟ್ ಮಣಿ ಸರ್ ಬಾರಿ ಪೊರ್ಲು ಮಲ್ದೇರು ಮಣಿ ಸರ್ ನ ಇಂಜಿನ ಪಂಡ ಆರ್ ನನ್ನ ಶೂಟ್ ಏಪಲ ನೈಟ್ ನಮ್ಮೆಟ್ 3 ಗಂಟೆ 4 ಗಂಟೆ ಓಕೆ ಓಕೆ ಥ್ಯಾಂಕ್ ಯು ಸರ್ ಇಂಚನೆ ಸಪೋರ್ಟ್ ಪಡೆ ನಮ್ಮ ಫಿಲ್ಮ್ ಟೀಮ್ ನಮಿತ್ ಮಾತ ತುಳು ಫಿಲ್ಮ್ ಗೆ ಎಂಗ್ಲ ಸಪೋರ್ಟ್ ಎಸ್ ಓಕೆ ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ಓಕೆ ಮೇರ್ಲ ಆಕ್ಟ್ ಮಾಡ್ದೇರಿ ಒಂದು ಫಿಲ್ಮ್ ಸೊ ಆಯ್ತು ಬಗ್ಗೆ ದಾದ ಫೋನ್ ಅಂತಾರೆ ಮಾಡಿ ಸರ್ ಆರ್ನ ಶೂಟ್ ನೈಟ್ ಆವಂತು ಏಪಲ 3 ಗಂಟೆ 4 ಗಂಟೆ ಅಂಚ ಏದು ಬರ್ತಾಂಡಲ್ಲ ಆರು ರೆಡಿ ಇತ್ತೇರು ಓಕೆ ಕಾಂಡೆ ಬರ್ತದ ಆನಿದ ರಾತ್ರಿ ಕರೀದು ಮನದಾನಿ ಕಾಂಡೆ ಬೋತಿನಲ್ಲ ಬಿಟ್ಲ ಸರ್ ಅದೇ ಆ ಟೈಮ್ ಆರಂಜಿ ಅರ್ನ ನೈಟ್ ಆವಂತು ಎಂಗ್ಲ ಟೈಟ್ ಅಚ್ಚಾ ಓವರ್ ಆಲ್ ಓಕೆ ಸ್ಕ್ರಿಪ್ಟ್ ಟೈಟ್ ಆವಂತು ಬಂದ ಶೆಡ್ಯೂಲ್ ಟೈಟ್ ಅದೇ ಓಕೆ ಬ್ಯಾದಲ್ಲ ಫಂತ್ ಜೊತೆ ಓಕೆ ಅಂಡ್ ಈ ಸ್ಕ್ರಿಪ್ಟ್ ಪೂರ ಆವಂದಿತ್ತೀನಿ ನೈಟ್ ಟೈಮ್ ಇಡೇನ ಇಂಚ ಇಜ್ಜಿ ಸ್ಕ್ರಿಪ್ಟ್ ಪಂಡ ಯಾನ್ ಮಲ್ಪುನಾಗ ಐಕ್ಕಂದೆ ಸಪ್ರೇಟ್ ಅದು ಪಂಡ ಆಲ್ಮೋಸ್ಟ್ ಒಂಚೂರು ನೋಟ್ ಮಲ್ತೊಂದು ದೀತಿನ ಒಂದು ಸ್ಕ್ರಿಪ್ಟ್ ಯಾನ್ ಕಾಲೇಜ್ ಡೇಸ್ ಡೇ ಇಂದೇನು ಆ ಫಸ್ಟ್ ಲೈನ್ ಮಲ್ಪನೇನು ಏನು ಪಿಕ್ಚರ್ ಒಂಜಿ ಮಲ್ತಂಡ ಫಸ್ಟ್ ಇದೇನು ಮಲ್ಪಡೊಂದು ಮಲ್ದಿನ ಒಂಜಿ ಲೈನ್ ಒಂದು ಸೊ ಅವೇನು ಬೊಕ್ಕ ಡೆವಲಪ್ ಮಲ್ತೊಂದು ಪೋಯಿನಿ ಬೊಕ್ಕ ಯಾನ್ ಟೋಟಲಿ 7 ಸರ್ತಿ ಸ್ಕ್ರಿಪ್ಟ್ ರಿವೈಸ್ ಮಲ್ದೆ ಓಕೆ ಆಯ್ತು ಪಂಡ ಮಂಜಣ್ಣರ ಡಿಸ್ಕಸ್ ಮಾಡಿದೆ ಫಸ್ಟ್ ಡ್ರಾಫ್ಟ್ ಹೊರ ಬರ್ತದೆ ಎಂಗ್ಲ ಒಂಜಿ ಅಸೋಸಿಯೇಟ್ ಸಂದೀಪ್ ಉಂದುಲ್ಲೇರು ಡೈಲಾಗ್ ರೈಟರ್ DBC ಶೇಖರ್ ಉಲ್ಲೇರು ರೋಹನ್ ಶೆಟ್ಟರ್ ಪ್ರೊಡ್ಯೂಸರ್ ಉಲ್ಲೇರು ಬೊಕ್ಕ ಅಂಚ ಮಕ್ಕಳ ಪೂರ ಮ್ಯೂಸಿಕ್ ಡೈರೆಕ್ಟರ್ ಮಕ್ಕಳ ಮಾತಾಡಕ್ಲ ಪನ್ಪೇನ್ ದಯಪಂಡ ಫೀಲ್ ಕರೆಕ್ಟ್ ಗೊತ್ತಾವಡಂದು ಈಗ ಓಂಡಲ್ ಐಡಿಯಾ ಬತ್ತಿ ಬೆಟ್ಟಿಗೆ ಫಸ್ಟ್ ಡೈಲಾಗ್ ರೈಟರ್ಗೆ ಪನ್ಪೆ ಯಾರು ಎನ್ನ ವಾಯ್ಸ್ ರೆಕಾರ್ಡ್ ಮಲ್ತೋನ್ಮೇರು ಐದು ಬೊಕ್ಕ ಅಸೋಸಿಯೇಟ್ ಪನ್ಪೆ ದಯಪಂಡ ಸೆಟ್ ಗೊತ್ತಿಪ್ಪಾಡು ಇಂಚ ಪಂಡ ಆರ್ನ ಉಪ್ಪಾಡು ಆರ್ನ ಐಡಿಯಾಸ್ ಎಲ್ಲ ಇತ್ತು ನೆಗೆತೋನ್ಗ ಪಂಡ ಬೊಕ್ಕ ಮ್ಯೂಸಿಕ್ ಡೈರೆಕ್ಟರ್ ಪಂಡ ಮ್ಯೂಸಿಕ್ ಮೇನ್ ಅದೇ ಲಿಫ್ಟ್ ಮಲ್ಪೇರೆ ಸೊ ಅರೆಗ್ ಸೊ ಇದು ಜನಕ್ಕೆ ಪಂಡದು ಅಂಚ ಆನಿಡ್ದು ಎಂಡ್ ಮುಟ್ಟಲ್ಲ ಸಿನಿಮಾ ಈ ಪ್ರೊಜೆಕ್ಷನ್ಗೆ ಫೈನಲ್ ಬಂದ್ನೇಟಲ್ಲ
ಟ್ರಾನ್ಸ್ಪರೆಂಟ್ ಆದೇ ಮಲ್ದಿನಿ ತೋಜಪಾದ ಇಂಚ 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 ಉಂಡು ಪಂಡದು ಸೆಕ್ಷನ್ ವೈಸೇ ಮಲ್ತೊಂದು ಬೈದಿನಿ. ಅದೇ ಓಕೆ ಎಂಚ ಒಂಜಿ ದಾತ ಫೀಲ್ ಆವೊಂದುಂಡಿತ್ತೆ ಓವರ್ ಆಲ್ ದೇಪಂಡ ನಾನು ಫಸ್ಟ್ ಒಂಜಿ ಪ್ರಶ್ನೆ ಕೇಂಡೆ ನಿಕಲೆಗ್ ಎಂಚ ಫೀಲ್ ಆವೊಂದುಂಡು ಫಿಲ್ಮ್ ರಿಲೀಸ್ ಆಂಡಿತ್ತೆ ಸಕ್ಸಸ್ ಆವೊಂದುಂಡು ಬಟ್ ಯಾನೊಂಜಿ ಲಾಸ್ಟ್ ಪ್ರಶ್ನೆ ಇರೆಗ್ ನಿಕಲೆಗ್ ಏನು ಆಂಡಲ ಎಂಚ ಫೀಲ್ ಆವೊಂದುಂಡಿತ್ತೆ ನಿಕಲೆಗ್ ಆಲ್ಮೋಸ್ಟ್ ನೆಕ್ಸ್ಟ್ ಫಿಲ್ಮ್ ಮಲ್ಪುಡು ಉಡುಪಿ ಕೋಡೆ ಉಡುಪಿ ಬತ್ತಿತ್ತೆ ಎಂಕಲ್ಲ ಆಶೀರ್ವಾದ ಒಂಜಿ ಫ್ಯಾಮಿಲಿ ಪಿದೆ ಬರ್ತದೆ ಓಕೆ ಅಕ್ಲೊಂಜಿ ಅಕ್ಲಿ ತೋಚ್ಪೈ ನಾ ಒಂಜಿ ಪ್ರೀತಿ ತೂನಾಗ ಎಂಕ್ ಮೂವಿ ಮಲ್ತನಿಗೆ ಸಾರ್ಥಕ ಲಾಸ್ಟ್ ಅಕ್ಲಿ ಅನ್ ಕೊನೊತ್ತುವೆರು ತುಂಬ ಒಯ್ತು ಒಯ್ತು ಸೆಲ್ಫಿ ಗೀತದೆ ಒಯ್ತು ಅಕ್ಲಿ ಬಾರಿ ಮೋಕೆ ದೋಚ್ಪೇರ ಅಲ್ಲಿ ಐಟ್ ಒಂದು ಫ್ಯಾಮಿಲಿ ಅಪ್ಪ ಮಗಲಿ ಜೋಕುಲು ಪುರ ಪುರ ಅಕ್ಲಿ ಮೂಲು ಒರ್ತಿ ಮೂಲು ಅಂತ ತೋಡ್ ಫೋಟೋ ಅಪ್ಪಗೆ ಜೋಕುಲಿ ಗಲಾಟೆ ಲಾಸ್ಟ್ ಮಗಲ್ ಪಂಡ ಮಮ್ಮಿ ದಿಸ್ ಇಸ್ ಟೂ ಮಚ್ ತೋಂದಿತ್ತನೆಲ್ಲ ಪನ್ವೇರಿ ಪೋತಲ್ಲ ಬಟ್ ಆತು ಮೋಕೆ ತೋಚ್ಪೇರ ಮಸ್ತ್ ಖುಷಿ ಅಣ್ಣ ಬಕ್ಕ ಆಯ್ತು ಮಸ್ತ್ ಸಪೋರ್ಟ್ ಮಾಡ್ತಾರೆ ಮೂವಿ ಅಂತ ಬಾರಿ ಖುಷಿ ಅಣ್ಣ ಬಂದಿರ ಅಂಚಿನ ಕೆಲವು ಅಂಚಿನ ಇನ್ಸಿಡೆಂಟ್ ಕೆಲವು ಮಸ್ತ್ ಜನ ಈವನ್ ಫೇಸ್ಬುಕ್ ಮೊಬೈಲ್ ಮಸ್ತ್ ಜನ ಕರೆಕ್ಟ್ ಓಕೆ ಸೊ ನನ್ನ ಹತ್ತು ಪಾತ್ರಿಗೆ ಒಂದು ಕಿಂಜ ಬ್ರೇಕ್ ಗೆತ್ತೊಂಡು ಅದೇ ಓಕೆ ಎಸ್ ಸೊ ವೀಕ್ಷಕರೇ ಒಂದು ಸಣ್ಣ ಬ್ರೇಕ್ ನಂತರ ಮತ್ತೆ ಕಾರ್ಯಕ್ರಮ ಮುಂದುವರುತ್ತೆ. ಬ್ರೇಕ್ ಹಿಡಿದ ಕುಡೋರೆ ಒಂದು ಕಾರ್ಯಕ್ರಮಕ್ಕೆ ಸ್ವಾಗತ ಆ್ಯಂಡ್ ಸರ್ ಹೆಂಗೆ ಲೆಕ್ಕಂಚಿ ಪಾತ್ರದಿತ್ತ ಫಿಲ್ಮ್ದ ಬಗ್ಗೆ ಆ್ಯಂಡ್ ಮಸ್ತ್ ಜನ ಕಾಲ್ ಮಾಡ್ತಂದುಲ್ಲೇರು ರೆಸ್ಪಾನ್ಸ್ ಲಾತಿ ಶೋಕುಂಡು ಸೊ ನಿಕ್ಲೆಲ್ಲ ಒಂಜಿ ಧೈರ್ಯ ಬರ್ಪು ನೆಕ್ಸ್ಟ್ ಫಿಲ್ಮ್ ಎಂಚ ಗೆಪ್ಪೊಲಿ ದಾದ ಕಾನ್ಸೆಪ್ಟ್ ದಿಯೋಲಿ ಅಂದೆ ಇರಗಿ ಫಿಲ್ಮ್ ಮಲ್ಪನ ಒಂಜಿ ಆಸೆ ಉಂಡ ಡೈರೆಕ್ಟ್ ಮಲ್ಪಡು ಒಂದು ಪ್ರೊಡ್ಯೂಸರ್ ಅವೇ ಮೇನ್ ಪ್ರಶ್ನೆ ಅದೇ ಪ್ರೊಡ್ಯೂಸರ್ ಇರು ಅದೇ ಪ್ರೊಡ್ಯೂಸರ್ ಆಪನ ಆಸೆ ಇತ್ತಂದ್ರೆ ಅವನೊಂಜಿ ಡೈರೆಕ್ಷನ್ ಮಲ್ಪಡೋದಿಲ್ಲ ಬಟ್ ಹಿಂಗೆ ಡೈರೆಕ್ಷನ್ ಮಲ್ಪರೆ ಆವೊಂದು ತೋಜುನು ಹಿಂಗೆ ಆತ ತಾಳ್ಮೆ ಇಜ್ಜಿ ಗೊತ್ತಾನೆ ಹಿಂಗೆ ಆ ತಾಳ್ಮೆ ಇಜ್ಜಿ ಡೈರೆಕ್ಷನ್ ಮನ್ಪುನಕ್ಲಿಗೆ ತಾಳ್ಮೆ ಮೇನ್ ಅದೇ ಯಾನ್ ಬರ್ಪುನು ಬತ್ತದ ಟೈಮ್ ತೊಂದಪ್ಪ 5 ಗಂಟೆ ಪೋಯರಪ್ಪುನು ಯಾನ್ ಆ ಡೈರೆಕ್ಷನ್ ಅನ್ಮೂಲಿ ಅಂತ ಪೋಯರಂಡು ಅತ್ತು ನಾವು ಫುಲ್ಲು ಟೆನ್ಷನ್ ಜಾಸ್ತಿ ಆಪುನು ಅಂಚಾದ ಪುನಗೆ ಯಾನ್ ಸದ್ಯವು ಓಕೆ ಡೈರೆಕ್ಷನ್ ಮನ್ಪುನಗೆ ಅದೇ ಎಸ್ ಓಕೆ ಸೊ ಈ ಕುಡಿಂಚಿ ಕಾಲರ್ ಉಳ್ಳೇರಿ ಇರ್ತದ. ಹಲೋ ನಮಸ್ತೆ. ಹಲೋ ನಮಸ್ತೆ ಸರ್. ನಮಸ್ತೆ ಸರ್. ನಮಸ್ತೆ. ನಿಮ್ಮ ಏನ ಪುದರ್ ಸಂಜಯ್ ಬಂದು ಉಡುಪಿ. ಓಕೆ ಸಂಜಯ್ ಬಂದ್ ನಮ್ಮ ಫಿಲ್ಮ್ ಟೀಮ್ ಉಂಡು ಮೈ ನೇಮ್ ಇಸ್ ಅನ್ನಪ್ಪ ಅಕ್ಕಳ ಪಾತ್ರಲೆ ಸೂಪರ್ ಮಲ್ದೇರೆ ಐಕೋಸ್ತಲ ಅದು ನಮ್ಮ ಡೈರೆಕ್ಟರ್ ಮೇರೆ ಮಯೂರ್ ಆರ್ ಶೆಟ್ಟಿ ಮೇರೆಗೆ ಮಸ್ತ್ ಧನ್ಯವಾದ ಬಂತ ಥ್ಯಾಂಕ್ ಯು ಫ್ಲೂಟ್ ಯಾನು ಫಸ್ಟ್ ಟೈಮ್ ಇಜ್ಜಿನ ಸ್ಕ್ರೀನ್ ಪ್ಲೇ ಫಿಲ್ಮ್ ಉಂಟೇನಿ ಓಕೆ ಆರು ಶೋಕದ ಒಂಜಿ ಸ್ಕ್ರೀನ್ ಪ್ಲೇ ಫಸ್ಟ್ ಟೈಮ್ ಮಲ್ದೇರ ಬಂದ್ರೆ ಇಷ್ಟ ಬರುತ್ತೆ. ಓಕೆ ಎಂಕಲ್ನ ಹೀರೋಯಿನ್ ಲೊಲ್ಲೇರೆ ಹೀರೋ ಲೊಲ್ಲೇರೆ ಮಲ್ಪ ಮಂಜೂರ್ ಐನ ಸೂಪರ್ ಆಕ್ಟಿಂಗ್ ಕಾಮಿಡಿ ಬೊಕ್ಕ ಸೀರಿಯಸ್ ರೋಲ್ ಬಾರಿ ಶೋಕ್ ಮಲ್ದೇರೆ ಸಿನಿಮಾ ತುವಾರ. ಸೊ ಫ್ರೆಂಡ್ಸ್ ಹೀರೋಯಿನ್ ಶೋಭಾ ಶೆಟ್ಟಿಲ ಎಡ್ಡೆ ಮಲ್ದೇರೆ ಮಸ್ತ್ ಖುಷಿ ಅಂಡ್ ಸಿನಿಮಾ ತೂದು ಬಾರಿ ಒಂಜಿ ಶೋಕದ ಸಿನಿಮಾ. ಓಕೆ ಥ್ಯಾಂಕ್ ಯು ಅಂಡ್ ಏತ್ ಸತಿ ತುಯಾರ ಫಿಲ್ಮ್ ಸರ್ ಖಂಡಿತವಾಗ್ಲೂ ಒಂದೊಂಜಿ ಕುಡೋರ ಬೋರ್ಡ್ ಕುಡೋರ ಫ್ಯಾಮಿಲಿ ಬೋರ್ಡ್ ಬಂದು ಪ್ಲಾನ್ ಮಾಡ್ತಾರೆ. ಓಕೆ ಕುಡೊಂದ್ಸತಿ ಪೋನ 30 ಜನ ತೊಂಬೋಲೆ ಸಿನಿಮಾ ತೂಡೆ ಅದೇ ಕರೆಕ್ಟ್ ಇತ್ತು ಬೈದಿನ ತುಳು ಫಿಲ್ಮ್ ಒಂಜೆತ್ತು ಸ್ಟೋರಿ ಇತ್ತು ನನ್ನ ಒಂಜೆಟ್ಟು ಕಾಮಿಡಿ ಹೂವಂಡಲ ಒಂಜಿ ಮೈನಸ್ ಬರ್ತದೆ ಒಂದು ಅಂಚತ್ತು ಒಂದು ರೆಡ್ಡಲ ಈಕ್ವಲ್ ಆದ್ ಮೇಂಟೈನ್ ಮಾಡಿದ್ದೇವೆ. ಸೆಕೆಂಡ್ ಹಾಫ್ ಅಂತೂ ಸ್ಟೋರಿನ ರಿವೀಲ್ ಮಲ್ಪ ರೀತಿ ಉಂಡತೆ ಸೂಪರ್ ಹೆಂಗ್ ಮಸ್ತ್ ಇಸ್ತಾಂಡು. ಓಕೆ ಸೂಪರ್ ಅಂಡ್ ಎಂಚಿನ ಸಪೋರ್ಟ್ ಎಪ್ಪಡ್ ಮೈ ನೇಮ್ ಇಸ್ ಅನ್ನಪ್ಪ ಟೀಮಗು ಥ್ಯಾಂಕ್ ಯು ಓಕೆ ಸರ್ ಥ್ಯಾಂಕ್ ಯು ಸೋ ಮಚ್. ಓಕೆ ಸರ್ ಓಕೆ ಆಣತ್ತೆ ನಮ್ಮ ಜಾಸ್ತಿ ನಮ್ಮ ಪಾತ್ರ ದಕುಲಿ ಪಾತ್ರ ಸೊ ಸರ್ ಇರೆಗೆ ಒಂಜಿ ನಮ್ಮ
ಇರೆಗೆ ಒಂಚೂರು ಪಾಯಿಂಟ್ಸ್ ಜಾಸ್ತಿ ಕೊರೋಡ ದಾಪಂಡ ಸ್ಕ್ರೀನ್ ಪ್ಲೇ ಸೊ ಮೇನ್ ಅದೊಂದು ಫಿಲ್ಮ್ ಸ್ಕ್ರೀನ್ ಪ್ಲೇ 100% ಬೋರ್ಡ್ ಹಾಕೊಂಡು ಐಕ ತೀರ್ ಮಸ್ತ್ ವರ್ಕ್ ಮಲ್ತುಪ್ಪಾರಿ ಅಂದ್ ಸ್ಕ್ರೀನ್ ಪ್ಲೇ ಮಾಡಿ ಯಾನು ಇದು ನಮ್ಮ ನೆಡ್ದುಂಬದ ಕಾಮಿಡಿ ಮೂವೀಸ್ ಮತ್ತು ಮಸ್ತ್ ಆಯ್ತು ಸೊ ಐಟು ಒಂಜಿ ಇಂಜಿನ ಪಂಡ ಮಾತೆರ್ಲ ಪನ್ನಂತೀನಿ ನೀಕು ತುಳುಟು ಕಾಮಿಡಿ ಎಡ್ಡೆ ಮಲ್ಪುರಂಡ ಎಂಡಿಂಗ್ ಕ್ಲೈಮ್ಯಾಕ್ಸ್ ಅವಡ್ ದಾಲ ಕೊರೊಂದಿಜ್ಜರ್ ಸೊ ಯಾನು ಫಸ್ಟ್ ಕಾನ್ಸಂಟ್ರೇಟ್ ಇಂಜಿನ ಮಲ್ತೀನಿ ಪಂಡ ಯಾನು ನಾನ್ ಲೀನಿಯರ್ ಟೈಪ್ದ ಒಂಜಿ ಇದೇನು ಲೈನ್ ಪತ್ತೊಂದು ಎಂಡಿಂಗ್ ಒಂಜಿ ಡಿಫ್ರೆಂಟ್ ಆದಿಪ್ಪೋಡು ಪಂಡದು ಅಂಚ ಪೂರ ಒಂಜಿ ಬ್ಯಾಲೆನ್ಸ್ಡ್ ಸ್ಕ್ರೀನ್ ಪ್ಲೇಡ್ ಪೋಯಿನಿ ಅವೈತ ಒಂಜಿ ಜರ್ನಿ ಟೈಪ್ದ ಒಂಜಿ ಉನಾಯನ ಇಡ್ದ ಹತ್ರ ಎಂಡಿಂಗ್ ಅವಡ್ ಬೊಕ್ಕ ಕುಡೊಂಜಿ ಎಂಜಿನ ಪಂಡ ಈ ಸಿನಿಮಾ ಒಂದು ಯಾನೇ ಪನ್ಪುನೆ ಆಸ್ ಅ ವ್ಯೂವರ್ ದಾದ ಪನ್ಪುಂಡ ಒಂದೊಂಜಿ ಸ್ಪೀಡ್ ಈ ಸಿನಿಮಾ ಪಂಡ ಸಿನಿಮಾನ ಅರ್ಥ ಮಲ್ತೊಂಡು ಅಂಡ ಈ ನಾರ್ಮಲ್ ನಮ್ಮ ಅಂತೆ ಪಂಡ ನಮ್ಮ ಈ ನಾರ್ಮಲ್ ಅದು ಇಂಚ ತೂನಾಗ ಒಂಚೂರು ಬಂಗ ಒಂಚೂರು ಉಲಾಯಿಬೋದು ತೋಡಾಪುಂಡು ಸಿನಿಮಾದ ಪಂಡ ಒಂಜಿ ಸೀನ್ ರಡ್ ಅರ್ಥ ಪನ್ನೊಂದಿಪ್ಪುಂಡು ಕೆಲವು ಸರ್ತಿ ಆಯ್ತು ಅರ್ಥ ಅಂಚಾದ ಪುನ ಚೂರು ಉಲಾಯಿಬೋದು ಒಂಚೂರು ಬ್ರೈನ್ ವರ್ಕ್ ಮಲ್ತು ತೂಣಂದ ಮಸ್ತ್ ಬಕ್ಕಲ ಟಚ್ ಆಪುಂಡು ಓಕೆ ಸೊ ಡೈರೆಕ್ಟರ್ ಪನ್ನಾಗ ಈ ರೆಕಾರ್ಡ್ ಎರಡೊಂದು ಪ್ರಶ್ನೆ ಕೇಂಡೆ ಅತ್ತೆ ಪೇಷನ್ಸ್ ಬೋರ್ಡ್ ಆಪುಂಡು ಬಟ್ ಆಕ್ಟರ್ ನಾಕಲ್ನ ಆಕ್ಟಿಂಗ್ ಆತ್ ಬತ್ತು ಜನ ಆತೆ ಪೇಷನ್ಸ್ ಮಸ್ತ್ ಅದ್ ಬೋರ್ಡ್ ಅದೇ ಸೊ ಆ ಲೆವೆಲ್ಗೆ ಬೋರ್ಡ್ ಆಪುಂಡು ಇರೆಗ್ ಫಸ್ಟ್ ಶೂಟ್ ಮಲ್ತಾರತ್ತೆ ಫಸ್ಟ್ ಟೈಮ್ ಅಪ್ಪಗಂತ ಪೋಡಿಗೆ ಎತ್ತಿಜಾರೆ ಒಂದು ಎಂಚಾವ್ ಮಾರ ಪೋಡಿಗೆ ಒಂದು ಫಸ್ಟ್ ಡೇ ಎತ್ತ ಶೂಟ್ ಡಾಯಿಜಿ ಫಸ್ಟ್ ಡೇ ಎತ್ತ ಶೂಟ್ ಮುಗಿನಾಗಾಂಡ್ ದಾದ ಪಂಡ ಬರ್ಸ ಬತ್ತದು ಪೂರ ದಾದ ಆನಿದ ಶೆಡ್ಯೂಲ್ ಉಂದಾಂಡ್ ಪೂರ ಇಂಚಿನಾಂಡ್ ಫಸ್ಟ್ ಡೇನೆ ಆನಿ ದಾದ ಇಂಚಿನ ಅವೊಂದುಂಡು ಅವು ಒಂಜಿ ಪೋಡಿಗಾಂಡ್ ಅಯ್ಯೊತ್ತಂದು ಆಯ್ತ ದುಮ್ಮು ನಾನಿ ಮುಟಲ ಪೋಡಿಗೆ ಎಜ್ಜಾಂಡ್ ಮುಹೂರ್ತದ ಪಗ ಸಮೇತ ಪೋಡಿಗೆ ಎಜ್ಜಾಂಡ್ ಫಸ್ಟ್ ಶಾರ್ಟ್ ದಿಪ್ಪನಗಲ ಪೋಡಿಗೆ ಎಜ್ಜಾಂಡ್ ಆನಿದ ಬಯ್ಯದ ದಿನ ಉಂಡತೆ ಅವು ಪೋಡಿಗಾಂಡ್ ಬೊಕ ಕುಡಂಜಿ ಪೋಡಿಗೆ ಏ ಪಾಯಿನಿ ಪಂಡ ರಿಲೀಸ್ ದಾನಿ ಕಾಂಡೆ ಅವರು ಒಂದು ದೀಪ ಬತ್ತವನ ಟೈಮ್ ರಾತ್ರಿಗೆ ಸಮೇತ ಆತಜಿ ಆರು ಪೂರ ಆದ್ ಪೊತ್ತವನ ಟೈಮ್ ನಾನು ಮಂಜನೆನೆ ಅಲ್ಪ ಒಂದು ಮಲ್ತೊಂತೀರ ಮಾತ ವೆಲ್ಕಮ್ ಮಲ್ತೊಂತೀರ ಆರು ಪಂಡೇರು ನನ್ನ ಪಿಕ್ಚರ್ ಶಾಲ ಪುನಃ ಪೊರ್ತಾಂಡ್ ಪರ್ನಾಗ ಅಪ್ಪಗ ಸುರಾಡ್ ದೀಪ ಪತ್ತದ ಸ್ಟಾರ್ಟ್ ಆಪನ್ ಮನ್ನಾಗ ಪೋಡಿಗೆ ಶುರು ಯಾನ್ ಸ್ಟಾರ್ಟ್ ಆಪನ್ ಮಾಡಿದ್ರೆ ಯಾನ್ ಬುಲೈ ಬತ್ತು ಓಕೆ ಅವಳು ಕುಡಂಜಿ ಕಾಲರ್ ರೆಡಿ ಇಲ್ಲ ಇರ್ತದೆ ಇರಂದು ಹಲೋ ನಮಸ್ತೆ ಹಲೋ ಹಲೋ ನಮಸ್ತೆ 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 ಇರ್ನ ಪುದರ್ ಮಹೇಶ್ ಬಂದ್ ಕಟ್ಪಾಡಿರ್ದು ಅದೇ ಓಕೆ ಸೊ ಎಂಗಲ್ ಮೈ ನೇಮ್ ಇಸ್ ಅನ್ನಪ್ಪ ಫಿಲ್ಮ್ ಟೀಮ್ ಉಂಡು ಅಗಳ್ಳ ಪಾತಿರ್ಲಿ ನಮಸ್ತೆ ನಮಸ್ತೆ ಮಹೇಶ್ ಮಹೇಶ್ ಅದೇ ನಮಸ್ತೆ ಅಣ್ಣ ನಮಸ್ತೆ ಥ್ಯಾಂಕ್ಸ್ ತುಯರ ಏಜ್ ಬೈರ್ ಪುರ ಫ್ಯಾಮಿಲಿ ತುಯರ ಓಕೆ ಫ್ರೆಂಡ್ಸ್ ನಗಲ ಪ್ರೊಫೈಲ್ ಥ್ಯಾಂಕ್ಸ್ ಅಣ್ಣ ಥ್ಯಾಂಕ್ಸ್ ಮುಲ್ಪ ಹೀರೋಯಿನ್ ಉಳ್ಳೇರಿ ಪಾತಿರ್ಲಿ ಮುಲ್ಲ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ತೂಲೆ ಫ್ರೆಂಡ್ ನಗಲ ಪಲ್ಲೆ ನೆನಕರೆ ಥ್ಯಾಂಕ್ಸ್ ಓಕೆ ಸೊ ಥ್ಯಾಂಕ್ ಯು ಸೋ ಮಚ್ ಇಂಚನೆ ಸಪೋರ್ಟ್ ಪಾಡು ಓಕೆ ಬಾಯ್ ಓಕೆ ಸೊ ಈ ಸೈಡ್ ಜೇಕ್ ಮಸ್ತ್ ಇಷ್ಟ ಕೋಡೆ ನಮಕ್ ಪಡುಬಿದ್ರೆ ಒಂಜಿ 20 ಮೆಂಬರ್ಸ್ ಪೋದಿತ್ತೇರ್ ಓಕೆ ಅಕಲ್ ಅಲ್ತರದ ಫೋನ್ ಮಲ್ತದೆ ಯಾನ್ ಅವ್ಲು ಇಜ್ಜಂಡ್ ಆಕ್ಚುಲಿ ಇಂಕ ಪಡುಬಿದ್ರೆ ಒಂಜಿ ಪ್ರಮೋಷನ್ ಫಂಕ್ಷನ್ ಇತ್ತನ ತುನ ಪಡುಬಿದ್ರದ ಅವ್ಲತ್ರದ ಅಡೆ ಪೋತೇರ್ ಮೂವಿ ತುಯರೆ ಅಕಲ್ ಲೌಡ್ ಸ್ಪೀಕರ್ ದೀತ್ ಪೂರ ಒಟ್ಟಿಗೆ ಪಾತೇನೆ ಮೂವಿ ಮಸ್ತ್ ಇಷ್ಟ ಅಂಡ್ ಎಂಕಲ್ ಮಲ್ಲ ಕಟೌಟ್ ಮಾಡೋ ಮೂಲ ಎಂಕಲ್ ಪಡುಬಿದ್ರೆ ಬಾರಿ ಖುಷಿ ಎಂಕಲ್ ಒಟ್ಟಿಗೆ ಇತ್ತು ಇಡೆ ಎಂಕಲ್ ಉಡುಪಿ ಆಶೀರ್ವಾದಕ್ಕೆ ಬಂದಾಗ ಅಂಚ ಬಾರಿ ಖುಷಿ ಅಂಡ್ ಇಂಚಿನ ಮೂವಿ ಇಂಕಲ್ ನಾನ ಕೂಡ ತೀರ ಅಂಚ ಬಾರಿ ಖುಷಿ ಅಂಡ್ ಅಕ್ಲಿಗೆ ಪಡುಬಿದ್ರೆ ಎಂಕಲ್ ಮೂವ್ ಆದಿತ್ತು ಬತ್ತದಿತ್ತ
ಬಟ್ ಇಜಿಂದ ಅಂಡಕ್ಲಿಗೆ ತಿಕ್ಕರ್ ಬರೈತೆ ಮಸ್ತ್ ಸಪೋರ್ಟ್ ಮಾಡ್ತಂದ್ರೆ ರೀತಿ ಒಂಚೂರು ಇದು ಮುಗಿದಿನ ಆಯ್ನ ಹಿಡ್ದಾತ್ರ ಕೆಲವು ಜನ ಗುರುತಿಸ ಒಂದಿಲ್ಲ ಗೊತ್ತು ಅಣ್ಣ ಪದ ತಿಕ್ಕಿನ ಅಲ್ಪ ಪೂರ ಸಡ್ಡೆ ಪಾತಂದ್ರೆ ఒక గుడంజి ప్లస్ పాయింట్ మా ಕೆಲವು ಜನ ಕಿಂಜನ ಮಂಜನ ಇದ್ದಂಡ ಕಾಮಿಡಿ ಇಂದೆಟ್ಟು ಸೆಂಟಿಮೆಂಟ್ ಬೊಕ್ಕ ಒಂಚೂರು ಕಾಮಿಡಿ ಅವು ಅತ್ತಂದೆ ಒಂಚೂರು ಸಸ್ಪೆನ್ಸ್ ನೆಟ್ಟು ಪೂರ ತುಯ್ಯರತ ಮೇರ ಸೆಂಟಿಮೆಂಟ್ ಸೀನ್ದೆ ಪುನಗಲಂಚನೆ ಆ ಮೂಜಿನ ದಿನ ಶೂಟ್ ಮಾಡ್ತೀನಿ ಆ ಒಂಜಿ ಬುಲ್ಪುನ ಸೀನ್ ಉಂಡು ಅಪ್ಪ ಗಾರೆಗ್ ಕಾಲಿ ಈತೆ ಬಂತೀನಿ ಸಿಂಗಲ್ ಟೇಕ್ ಉಂಡು ಕ್ಯಾಮ್ರಾ ಮುಲ್ತುಡು ಇಡೆ ಮುಟ್ಟ ಪೋಪುಂಡು ಒಂಜಿ ಇಂಚ ತೂದು ರಿಯಾಕ್ಷನ್ ಕೊರ್ದು ಅಡೆ ಮುಟ್ಟ ಪೋದು ಮೂಲಿಂಚ ಕುಲ್ಲುದು ಒಂಜಿ ಬುಲ್ಪುನ ಅಂದು ಆ ಆಕ್ಷನ್ ಪನ್ನಾಗ ಮೇರೆ ಸ್ಟಾರ್ಟ್ ಮಾಡ್ತೇವೆ ಅವು ಆ ಇಡೀ ಟೇಕ್ ಸಿಂಗಲ್ ಟೇಕ್ ಗೆಯ್ದಿನೇನು ಆರ್ನ ಕನ್ನಡ ಗ್ಲಿಸರಿನ್ ಇಜ್ಜಂದೇನೆ ನೀರು ಪೂರ ಪೂರ ಬೈದುಂಡು ಪ್ಲಸ್ ಈ ಯೂನಿಟ್ ದಾಕಲು ಪೂರ ತೂತಿನ ಅಕಲು ಅಕಲನೆ ಇಟ್ಲ ಬೈದುಂಡು ಪಂಡ ಫುಲ್ಲು ಸೆಟ್ ಪೂರ ಸೈಲೆಂಟ್ ಆದಿಂಚ ತೂತೇರು ಕ್ರೌಡ್ ಇತ್ತು ಮಸ್ತ್ ಸೀನ್ ಇಟ್ಲ ಕ್ರೌಡ್ ಇತ್ತು ಪ್ಲಸ್ ಮಾತೇರ್ಲ ಕ್ರೌಡ್ ಇತ್ತೇರು ಸೊ ಇಂಕ್ ಮಲ್ಪೋಲಿ ಇಜ್ಜ ದಯಪಂಡ ಎದುರು ನವೀನನ ನಂಚಿನ ಮಲ್ಲ ಆರ್ಟಿಸ್ಟ್ ನಾಕಲ್ಲ ಅಕಲ್ ಪೂರ ಈ ಫೀಲಿಂಗ್ಸ್ ಅಂದು ಪೂರ ತೋಚ್ಪವನ ಭಯಂಕರ ಪೂರ ಎದುರು ಒಂಚೂರು ಯಾನ್ ಮಿನಿ ಚೂರು ನಾಟಕ ಆಡಿದ ಆರು ನೇರ್ಪೇರು ಹಿಂಗೆ ಸೆಟ್ಟೆಡ್ ನೇರ್ಪು ನೆಚ್ಚ ಎದುರು ನೇರ್ಪೇರು ಹಿಂಗೆ ಕೊಂಚ ಆರು ಗುರು ಇತ್ತು ಲೆಕ್ಕ ಎದುರುಡೆ ನೇರ್ಪೇರು ಹಿಂಗೆ ಸೊ ಬರೀ ಅದು ಖುಷಿ ಸೀನ್ ಆಯ್ ಕೂಡ್ಲೆ ಶೋಕ್ ಬಂದಮ್ಮೆ ಹಂಡೇರು ಅದೇ ಆರು ಬಂಡೇರ ಅದೇ ಆತಿ ಯಾವ ಆರ್ನ ಒಂಜಿ ಅಂದ್ ಕಾಂಪ್ಲಿಮೆಂಟ್ ಇದನ್ನ ಬಕ್ಕ ಮೇರ್ಲ ಶುಭ ಲಂಚನೆ ಒಂಜಿ ಮೇರ್ನ ಬಾಕಿ ಸೀನ್ದ ಪೂರ ಹೆಂಗ್ ಪೋಡಿಗೆ ಇಜ್ಜಾಂಡ್ ಪಂಡ ಮೇರ್ ಡಬ್ ಸ್ಮ್ಯಾಶ್ಡ್ ಪೂರ ಭಯಂಕರ ಅಂಚ ಪೂರ ಎಡ್ಡೆ ಮಲ್ಪೇರಿಂದ ಪೂರ ಇತ್ತುಂಡು ಒಂಜಿ ಸೀನ್ ಇತ್ತು ಸಿನಿಮಾದ ಒಂಜಿ ಆಲ್ಮೋಸ್ಟ್ ಕ್ಲೈಮ್ಯಾಕ್ಸ್ ಒಂಜಿ ಅಂದ್ ಹಾಸ್ಪಿಟಲ್ ಬರ್ನ ಒಂಜಿನ ಸೀನ್ ಸೊ ಆ ಸೀನ್ ಎಂಚ ಮಲ್ಪೇರು ಪಂಡ ಒಂಜಿ ಪೋಡಿಗೆ ಇತ್ತುಂಡು ಅವ ಶಾರ್ಟ್ ದೀನೇಟಲ್ಲ ಬೋಡಿಗೆ ಎತ್ತರು ಹಿಂಗೆ ಆ ಬೋಡಿಗೆ ಎಸ್ಪೆಷಲಿ ಆ ಸೀನ್ ಮಸ್ತ್ ಜನ ಬಂದ್ಪೇರು ಆ ಸೀನ್ ಅಂಡ್ ಅವೇನ್ ಒಂಜಿ ಮಸ್ತ್ ಮನ್ನ ಎಂಕಲು ಎಕ್ಸ್ಪೆಕ್ಟ್ ಮಲ್ತಿನ ಹಿಡ್ದಿಲ್ಲ ಜಾಸ್ತಿ ಆಯ್ಕ ನಿಜವ ಕೊರಿಯರ್ ಸಾಂಗ್ ಅನ್ಕೇನ್ ಬೇಕನ ಓಕೆ ಖಂಡಿತ ಸೊ ಓಕೆ ಸೂಪರ್ ಸಾಂಗ್ ಒಂದು ಪೋನಲ್ಲಿ ಆರು ಬಂದ್ಬೇಕು ಅವು ಹಿಟ್ ಆವ್ಡೆ ಅದೇ ಓಕೆ ಆ್ಯಂಡ್ ಮಸ್ತ್ ಅದು ಖುಷಿ ಅಣ್ಣಿಕಲ್ಲ ಪಾತಿರ್ದು ಆ್ಯಂಡ್ ಫಿಲ್ಮ್ ಆಲ್ರೆಡಿ ಸಕ್ಸಸ್ 100 days ಬಲ್ಪಡ್ ಆ್ಯಂಡ್ ಕುಡೊಂದ್ಸತಿ ಲೈವ್ 100 days ಓಕೆ ಆಲ್ ದಿ ಬೆಸ್ಟ್ ನಿಗಲಿಗೆ ಓಕೆ ನಲ್ಲಾತ ಫಿಲ್ಮ್ಸ್ ಮಲ್ತೊಂದಿಕ್ಲೆ ನಲ್ಲಾತ ಎಡ್ಡೆ ಫಿಲ್ಮ್ಸ್ ನಮ್ಮ ತುಳು ಫಿಲ್ಮ್ ಇಂಡಸ್ಟ್ರಿಗೆ ಬರಡ್ ಸೊ ವ್ಯೂವರ್ಸ್ ನಗಲಿಗೆ ದಾದ ಒಂದು ಲಾಸ್ಟ್ ಒಂಜಿ ವಿದಿನ್ 2 minutes ಲಾಸ್ಟ್ ಟೈಮ್ ಮೂಲ್ಕುಲು ಒಂಜಿ ಪಂತೆ ನೇನೆ ಪನ್ಪೆ ಟೈಮಲ್ದ ವಿಡಿಯೋ ಶೂಟ್ ಮಲ್ತು ನೆಟ್ ಬುಡೊಚ್ಚಿ ಕೆಲರ್ ಆಲ್ರೆಡಿ ಬುಡ್ದ ಆಂಡೆ ಮಲ್ಲೈಜಿ ಆಂಡ ದಯಮಲ್ತದ ನಂಚಿನ ತಪ್ಪ ಮಲ್ಪೊಡ್ಚೆ ಎಂತ ಮುಕ್ಕುದೆ ಬಂದ ಅರವಿಂದ್ ಬಳ್ಳಾರನ ಮಂತು ಬಿಡಿಯರು ಮೂಲ ಪನೊಂದಿಲ್ಲ ಆಮೇಲೆ ಬಿಡೊಂದಿಲ್ಲ ಸೊ ಅಂಚ ಮಲ್ಪೊಡ್ಚೆ ಥಿಯೇಟರ್ ಬಲ್ಲೆ ಥಿಯೇಟರ್ ಬರ್ತದ ಸಿನಿಮಾ ತೂಲೆ ಓಲು ಶೋತ ಟೈಮಿಂಗ್ ಆಯ್ನಾತ್ ತೂದು ಎಜಿಸ್ಟ್ ಆದ ದಯಪಂಡ ಕೆಲವು ಇತ್ತೆ ಕೆಲವು ಸಿನಿಮಾದ ಕೆಲವು ಇಂಚ ಅಂದು ಆತಂಡ ಟೈಮಿಂಗ್ ಗೊತ್ತ ಪೂರ ಸಿನಿಮಾಲ ತೋಡ್ ರಡ್ಡ ಸಿನಿಮಾ ರಿಲೀಸ್ ಆದಿತ್ತನ ರಡ್ಡ ಸಿನಿಮಾ ತೂಲೆ ರಡ್ಡ ಸಿನಿಮಾಲ ನಮ್ಮನೆ ಅಂಚಾದ ಸಿನಿಮಾ ತೂಲೆ ಅವು ತೋರ್ ಚಿಂದು ತೋ ಅಂಚಾತ ಐಕ ಪೋದು ಎಂಗ್ಲಿಕ್ ಪೋದು ಐಕ ಪೋಲೆ ತೂಲೆ ದಯಪಂಡ ಪ್ರತಿವರೆಲ್ಲ ಸಿನಿಮಾ ಮಾಡ್ಕೊಂಡು ಗೆಂದರೆ ಅಂದೆ ಅಂಚಾದ ಸಿನಿಮಾ ತೂಲೆ ಟೈಮಿಂಗ್
ಟೈಮಿಂಗ್ ಅಂಚಿಂಚು ಇಪ್ಕೊಂಡು ಒಂಚೂರು ಸಮಸ್ಯೆ ಆಯ್ತು ನಾವು ಎಂಕಲ್ನೇ ಸಮಸ್ಯೆಗಳು ಐನ್ ತೂದು ಜನಗಳಿಗೆ ತೊಂದರೆ ಯಾರಲ್ಲಿ ಬಂದು ಉದ್ದೇಶ ಟೈಮಿಂಗ್ ತೂಲೆ ಸಿನಿಮಾ ತೂಲೆ ತುಳುನಾಡು ರಡ್ಡ್ ಎಡ್ಡೆ ಸಿನಿಮಾ ಬಿಡುಗಡೆ ಆಯ್ತು ನಾನು ರಡ್ಡ್ ಎಕ್ಲ ಸಪೋರ್ಟ್ ಓಕೆ ಮೇಡಮ್ ದಾದ ಅನ್ಪಾರಿ ಏರ್ ಮಾತ ಫಿಲ್ಮ್ ತೂತರಕ್ಲೆ ಮಾತಾಗಿಲ್ಲ ಮಸ್ತ್ ಥ್ಯಾಂಕ್ಸ್ ಅಂಡ್ ಐಟ್ ಮಸ್ತ್ ಚೆನ್ನಾಗಿ ಎಡೆಡ್ ರಿವ್ಯೂಸ್ ಕೊಡ್ತೀರ ಅಕ್ಲೆಗ್ ನಲ್ಲಾತು ಮಸ್ತ್ ಥ್ಯಾಂಕ್ಸ್ ಬೊಕ ಏರ್ ಮಾತ ತೂತಿಜರು ಪ್ಲೀಸ್ ಮಾತಾಡ್ಲ ಪೋಲೆ ಮೂವಿ ತೂಲೆ ಎಂಕ್ಲೆಗ್ ಸಪೋರ್ಟ್ ಮಲ್ಪುಲೆ ಓಕೆ ಥ್ಯಾಂಕ್ ಯು ಸರ್ ಈರ್ ಮೇನ್ ನನ್ನ ದಾದ ಪಂಡ ಅವೇ ಆಲ್ರೆಡಿ ಪಂತನು ಇತ್ತ ಮಸ್ತ್ ನಮ್ಮ ಪಂಡ ನನ್ನ ದಾದ ತಿನ್ನಲ್ಲ ಅಕ್ಕಲು ತೂದು ಪನೋಡು ಆ ಮೂವಿ ಎಡ್ಡೆ ಆತನು ಬಂತೇರು ಸೊ ನಲ್ಲಾತು ಸರ್ತಿ ಬತ್ತು ತೂವಡು ಜೋಕ್ಲೆಗ್ ಮಸ್ತ್ ಇಷ್ಟ ಆಪುಂಡು ಸಿನಿಮಾ ಸೊ ಜೋಕ್ಲೆ ನಾಯನತ್ ತಜ್ಪಾಲೆ ಸಿನಿಮಾ ಎಂಜಾಯ್ ಮಲ್ಪೇರು ಮಸ್ತ್ ಸಿನಿಮಾನ ಅದನ್ನ ಕೊಡೊಂಜಿ ಇಂಜಿನ ಮೇನ್ ಬಂಡ ಬಿಗಿನಿಂಗ್ ಹಿಡಿದು ತೂಲೆ ಸಿನಿಮಾನ ಆಯ್ತ ಎಫೆಕ್ಟ್ ಬೇತೆ ಇಪ್ಪುಂಡು ಆ ಸೆನ್ಸರ್ ಸರ್ಟಿಫಿಕೇಟ್ ಎಂಡ್ ಮುಟ ಸಿನಿಮಾ ತುಂಡ ಆಯ್ತ ಫೀಲೇ ಬೇತೆ ಇಪ್ಪುಂಡು ಸೊ ಬಿಗಿನಿಂಗ್ ಹಿಡಿದು ಸಿನಿಮಾ ಬತ್ತು ತೂಲೆ ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಮುಂಜಾನೆಗ್ಲ ಥ್ಯಾಂಕ್ ಯು ಇರೆಗ್ಲ ಥ್ಯಾಂಕ್ ಯು ಓಕೆ ಪೊರ್ಲುಡೆ ಇಂಟರ್ವ್ಯೂ ಮಾಡ್ತಾರೆ ಥ್ಯಾಂಕ್ ಯು ಸರ್ ಕುಡೊಂದು ಸತಿ ಎಂಕ್ಲು ಕುಲ್ಲುಗ ಓಕೆ ಆ್ಯಂಡ್ ವೀಕ್ಷಕರೇ ಸೂಪರ್ ಆ್ಯಂಡ್ ಮೈ ನೇಮ್ ಇಸ್ ಅಣ್ಣಪ್ಪ ಫಿಲ್ಮ್ ಬಗ್ಗೆ ತುಂಬ ಜನ ಮಾತಾಡ್ತಿದ್ದಾರೆ ಸೊ ಅದೇ ರೀತಿಯಾಗಿ ಎಲ್ಲರೂ ಆ ಫಿಲ್ಮನ್ನು ನೋಡಿ ಸಪೋರ್ಟ್ ಮಾಡಿ ಓಕೆ ಇದೇ ಹೊತ್ತಿನ ವಿಶೇಷ ಕಾರ್ಯಕ್ರಮ ನಿರಂತರ ಸುದ್ದಿಗಾಗಿ ನೋಡ್ತಾ ಇರಿ ಸ್ಪಂದನ. Beauty, beauty, beauty.